ಯಕ್ಷಗಾನ ಕಲಾವಿದೆರಡು ಒರಿ ಆಯ್ನಂಚಿನ ಒಂಜಿ ವ್ಯಕ್ತಿನ ನಿಕ್ಲ ದುಂಬು ಕನತ್ತದು ಅರನ ವಿಚಾರದಾದ ಅರನ ಜೀವನ ಕಥೆ ದಾದ ಪನ್ಪೇನು ತೆರಿಪವನಂಚಿನ ಒಂಜೆಲ್ಲೆ ಪ್ರಯತ್ನನು ನಿಕ್ಲ ದುಂಬುದಿ ಒಂದಲ್ಲ ಪ್ರಾರಂಭ ಶುರು 2002 ಧರ್ಮಸ್ಥಳ ಲಲಿತ ಕಲಾ ಕೇಂದ್ರ ಕಲ್ತದು 2001ನೇ ತಿರುಗಾಟ ಶಂಕದಟ್ಟೆ ಪ್ರಥಮ ನಾವು ಅಂಚ ಬಣ್ಣಗೆ ಅಂಡ ಬಣ್ಣ ದೇಶಡೆ ಏನು ಅಂತ ಫಲಗೆ ಬೊಕ್ಕ ದೇರದ ಏಟು ಏನು ಯಕ್ಷಗಾನದ ಗಂಧಗಾಳಿಯೇ ಗೊತ್ತಿದ್ದ ಯಕ್ಷಗಾನಕ್ಕೆ ಬರ್ತನೆ ಕೋಲಾಭೂತ ಅನ್ನಗೆ ఇప్పుడు ಸೇಮ್ ವೇಷಲತ್ತು ಯಕ್ಷಗಾನ. ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆಲ್ಲ ಮೋಕೆಡೆದುಕೊಂಡಲೆ ಬಂದಲೆ ತುಳುವನಾಡದ ಆನಕಲೆ ಯಕ್ಷಗಾನ ಕಲಾವಿದೆರಡು ಒರಿ ಆಯ್ನಂಚಿನ ಒಂಜಿ ವ್ಯಕ್ತಿನ ನಿಕ್ಲ ದುಂಬು ಕನತ್ತದು ಅರನ ವಿಚಾರದಾದ ಅರನ ಜೀವನ ಕಥೆ ದಾದ ಪನ್ಪೇನು ತೆರಿಪವನಂಚಿನ ಒಂಜೆಲ್ಲೆ ಪ್ರಯತ್ನನು ನಿಕ್ಲ ದುಂಬುದಿ ಒಂದಲ್ಲ ವಿಡಿಯೋ ತೂಪನೆ ದುಂಬು ನಿಕ್ಲ ಮಾತ್ರೆಲ್ಲ ಒಂಜಿ ಭಿನ್ನಯ ವಿಡಿಯೋನು ಮಾತ್ರೆಲ್ಲ ತೋಡು ಅಂಚೆನೆ ನಿಕ್ಲ ಅಭಿಪ್ರಾಯ ದಾದಿತ್ತಲ್ಲ ಕಮೆಂಟ್ ಬಾಕ್ಸ್ ತೆರಿಪವಡು ಅಂಚೆನೆ ಏರು ಮಾತ್ರ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಆಯ್ನಾತ್ ಬೇಕು ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚೆ ಒಂಜಿ ಲೈಕ್ಲ ಕೊರ್ಲೆ ಎಂದು ಕೇನೊಂದು ಆಯ್ನಾತ ನಿಕ್ಲ ಶೇರ್ ನಿಕ್ಲ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಏರ್ ಮಾತಾವಲೇರು ಮಾತ್ರೆಲ್ಲ ಶೇರ್ಲ ಮನ್ಪೋಡು ಕೇನೊಂದು ನಮ್ಮ ಇನ್ನಿತ ವ್ಯಕ್ತಿ ಏರು ಅವರ ವಿಚಾರದಾದ ಜೀವನ ಕಥೆ ದಾದ ಪನಪಿನೇನು ತಿರಿಯೊಂದು ಬರ್ಕ ಪೋಯ್. ನಮಸ್ಕಾರ ಮಾತ್ರೆಗಳ ಪಡಿಪಿರ ಯೂಟ್ಯೂಬ್ ಚಾನಲ್ದ ಇನ್ನಿತ ಎಪಿಸೋಡ್ಗೂ ಮಾತೆರೆಲ್ಲ ಮೋಕೆಡೆದುಕೊಂಡಲ್ಲ ಪಡಿಪಿರದ ನಮ್ಮ ಉದ್ದೇಶ ಎಂಜಿನ ಬಂದಂಡ ಇರತ್ತ ಮದೆಟ್ಟುಪ್ಪುನಂಚಿನ ವ್ಯಕ್ತಿಲಾದಿಪ್ಪು ಸೊತ್ತುಲಾದಿಪ್ಪು ಅಂಜನೆ ಮದೆಟ್ಟಿತ್ತದು ಅವ ಏತೋ ಸಾಧನೆ ಮಂತೊಂದು ಅಕ್ಲನ ಪುದರ್ನು ಪಂಡ ಪಿದಾಯಿಗೆ ಪುದರ ತೆರಿಯಂದೆ ಉಲಾಯಿಗೆ ಅಕ್ಲವೇ ಆಯ್ನಂಚಿನ ಸಾಧನೆ ಮಂತೊಂದು ಅಕ್ಲವೇ ಆಯ್ನಂಚಿನ ಬೇಲೆನು ಮಂತೊಂದು ಪುನಂಚಿನ ವ್ಯಕ್ತಿಲೇನು ಅದಿಪ್ಪು ಅಂಚಿತನ ಏತೋ ಸೊತ್ತುಲಾದಿಪ್ಪು ಏತೋ ವಿಷಯಲಾದಿಪ್ಪು ಮದೆಟ್ಟು ಪೂರ್ದಿಪ್ಪನೇನು ಎದುರು ಕಾಣತ್ತದು ಲೋಕಗೂ ತೆರಿಪವನಂಚಿನ ಒಂಜಿ ಪ್ರಯತ್ನ ಮಂತಂದು ಪುನಂಚಿನ ಬೇಲೆನೆ ನಮ್ಮ ಪಡಿಪಿರ ಚಾನಲ್ದ ಅವಾಗ ಇರತ್ತ ಮದೆತ್ತ ಸೊತ್ತುಲೇನು ತೋಜಾವನಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ ಪಡಿಪಿರ ಯೂಟ್ಯೂಬ್ ಚಾನಲ್ ಇನ್ನಿತ ನಮ್ಮ ಒಂಜಿ ಅತಿಥಿ ನಮ್ಮೊಟ್ಟಿಗೆ ಒಳ್ಳೆರು ತುಳುನಾಡದ ಆನಕಲೆ ಯಕ್ಷಗಾನದ ಪೌರಾಣಿಕ ಪಾತ್ರದ ಮೂಲಕ ವಿಶೇಷವಾದ ಆಯ್ನಂಚಿನ ವಿಭಿನ್ನವಾಯ್ನಂಚಿನ ಪಾತ್ರಗಳಿಂದ ಮಂತದ್ದು ಜನ ಮೆಚ್ಚುಗೆ ಪಡೆಯಿನಂಚಿನ ದೇಶ ವಿದೇಶ ಅಂತಾರಾಜ್ಯ ಮಟ್ಟಡ್ಲ ಪುದರ ಪಡೆದು ಯಕ್ಷಗಾನನು ಲೋಕರ್ಮೆ ಹೊಸರ ಒಂದು ಪುನಂಚಿನ ರವಿ ಶೆಟ್ಟಿ ಇದೂರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೇನು ನಮ್ಮ ಈ ಮೌಕೆಡ್ ಎದುಕೊಂಡೊಳ್ಳೆ. ನಮಸ್ತೆ ನಮಸ್ತೆ ರವಿಯಣ್ಣ ಎಂಚೊಲ್ಲಾರು ತೊಂದರಜ್ಜಿ ಇಂಚನೆ ಒಳ್ಳೆ ನಮ್ಮ ಪಡಿಪಿರಿಗೆ ಚಾನಲ್ ಬೇರೆ ಪರಿಚಯ ಮಾಡ್ಬಿಡ ಮುಖ್ಯ ಹೆಂಗೆ ಪಡ ಬೇರೆ ಎನ್ನ ಮಸ್ತ್ ಆತ್ಮೀಯರ ಅದೆಲ್ಲ ಒಳ್ಳೆಯರು ನಮ್ಮ ಸ್ವರೂಪ್ ಯಾನಬೇಡಕ್ಕೆ ಏನಂಜಿನ ವಿಷಯ ಇದನ್ನ ಈ ಯಕ್ಷಗಾನದ ಜರ್ನಿ ನಮ್ಮ ಆಟದ ಜರ್ನಿ ಯಾಪರ್ದು ಶುರುವಾದ 2001 ಸ್ಟಾರ್ಟ್ ಆತನು ಪ್ರಾರಂಭ ಶುರು 2002 ಧರ್ಮಸ್ಥಳ ಲಲಿತ ಕಲಾ ಕೇಂದ್ರ ಕಲ್ತದು 2001ನೇ ತಿರುಗಾಟ ಶಂಕದಟ್ಟೆ ಪ್ರಥಮ ಸುಂಕದಟ್ಟೆ ಮೇಳಡ ಶಂಕದಟ್ಟೆ ಮೇಳ ಅವು ಅದು ಬೊಕ್ಕ 14 ವರ್ಷ ಕಟೀಲು ಮೇಳ ಕಟೀಲು 14 ವರ್ಷ 14 ವರ್ಷ ಹಿಡಿದು ಬೊಕ್ಕ ಕಟೀಲು ಮೇಳಗ ಅದು ಮಂಗಳದೇವಿ 2 ವರ್ಷ ಅದಕ್ಕೆ ಪಿರ 1 ವರ್ಷ ಸುಂಕದಗಟ್ಟೆಗೆ ಸುಂಕದಟ್ಟೆ ಅದು ಬೊಕ್ಕ ಎಡನೀರು ಮೇಳಗು ಎಡನೀರು ಮೇಳ ಅದು ಗೆಜ್ಜೆಗೇರಿ ಮೇಳ ಅಂಡು ಗೆಜ್ಜೆಗೇರಿ 2 ವರ್ಷ ಅಂಡು ನಾನೈತೆ ಈ ವರ್ಷ ಹಿರಿಯಡ್ಕ ಮೇಳಗ ಪ್ರಸ್ತುತ ಹಿರಿಯಡ್ಕ ಮೇಳ ಅಂದು ಈ ಸತಿ ಈ ವರ್ಷದ ಸ್ಟಾರ್ಟಿಂಗ್ ನವೆಂಬರ್ ಸ್ಟಾರ್ಟ್ ಆಗೋದು ಹಿರಿಯಡ್ಕ ಮೇಳ ಯಕ್ಷಗಾನದ ಅಂಚಿಗೆ ಆಕರ್ಷಣೆ ಕಾರಣ ಪಂಡ ಇರು ಯಕ್ಷಗಾನ ಪಾತ್ರ ಮಲ್ಪೋಡು ಯಕ್ಷಗಾನ ಎನ್ನ ಸೇವೆನ ಮಲ್ಪೋಡು ಅನ್ಪುನಂಚಿನ ಆಯ್ಕೊಂಚಿದ ಕಾರಣ ಉಂಡ ಕಾರಣ ದಾಲಜ್ಜನ ಯಕ್ಷಗಾನದ
ಗಂಧಗಾಳಿ ಈಗ ಗೊತ್ತಿಜ್ಜಾಂಡ್ ಏತೋ ಯಕ್ಷಗಾನ ಒಂದಿತ್ತಂದ್ರೆ ನಾನು ತೂಪೆ ರಿಜಿಸ್ಟರ್ ತೂಪೆ ಬರ್ಪೆ ಆಮೇಲೆ ಇತ್ತ ಬಗ್ಗೆ ಆಸಕ್ತಿ ಇಜ್ಜಾಂಡ್ ಈಗ ಅಂತೆ ಬ್ಯಾಂಗ್ಳೂರು ಅಂತ ಸಮಯ ಇತ್ತೆ ಬ್ಯಾಂಗ್ಳೂರು ಪುನಗ ಈ ಒಂಜಿ ಅಪಗದ ಒಂಜಿ ಸೀರಿಯಲ್ ಭಾರಿ ಫೇಮಸ್ ಇತ್ತು ಒಂದು ದಂಡಪಿಂಡಗಳು ಭಾರಿ ಫೇಮಸ್ ಸೀರಿಯಲ್ ಐಟ್ ಐನ ನಿರ್ದೇಶಕರೇ ನಮ್ಮೇರ್ನ ಫ್ರೆಂಡ್ ಅಂಚ ಯಾನ್ ಐಕ್ ಪಂಡೆರೆ ಒಂಜಿ ಇದತ್ತಲ್ಲ ಒಂಜಿ ಎಲ್ಲೆ ರೋಲ್ ಮಲ್ಪಲೆ ಐಟ ಪಾತ್ರ ಮಲ್ಪಲೆ ಪಂಡೆರೆ ನಮ್ಮೇರೆ ಪಂಡದು ಅಡ ಮಲ್ಪುಂಡ ಎಂಕ ಅಂಡ ಸೂ ಮಲ್ಪುನಾಗ ಒಂಜಿ ದೇವೇರ್ನ ಒಂಜಿ ಆಶೀರ್ವಾದ ಬೋಡು ಓಡೆ ಎಂಚ ಅಂದ್ ಯೋಚನೆ ಅನ್ಪುನಾಗ ಏನ ಧರ್ಮಸ್ಥಳಗ ಪೋದಿತ್ತೆ ಹೆಗಡೆರಡ ಪಂಡೇನೆ ಅಡ್ಡ ಕೊರ್ದು ಆಶೀರ್ವಾದ ತೊಂದು ಅವಾಗ ಇಂಚ ಒಂಜಿ ಸ್ಟಾರ್ಟ್ ಅಂತಂದಲ್ಲೇ ಎಡ್ಡೆ ಆವಿಡೊಂದೊಂಜಿ ಆಶೀರ್ವಾದ ಮನ್ಪಲೆ ನನ್ನ ಅವಾಗ ಅರವಂಡಿರು ಯಕ್ಷಗಾನ ಗೊತ್ತರಣ್ಣಿಕ್ಕೆ ಇಜ್ಜಿ ಈ ಸುರೂಕು ಐನ ಕಲ್ಪು ಯಕ್ಷಗಾನ ಕಲ್ಪು ಐಟ ಹಾವ ಭಾವ ನಾಟ್ಯ ತೆಲಿಕೆ ನಲಿಕೆ ಮಾತ ನವರಸ ಐನ ಪ್ರತಿ ಒಂಜಿಲ ತಿಕ್ಕೊಂಡು ಐಟ್ ಈ ಪಳಗದ ಬುಕ್ಕಪ್ಪು ಐಕ್ ನಿಕ್ ಬೊಕ್ಕ ಭಾರಿ ಎಡ್ಡೆ ಆಪುನು ಎಡ್ಡೆ ಪುದರ್ ಬರ್ಕೊಂಡು ಆ ಡೇಗೆ ಯಾನು ಈ ಸೀರಿಯಲ್ದ ಒಂದು ಡ್ರಾಪ್ ಮಲ್ತೆ ಅಡ ಹಿಡ್ದೊಕ್ಕ ಇಜ್ಜಿ ಇಂಕ ಯಕ್ಷಗಾನ ಕಲ್ಪೊಡು ಅಂಡ ಓಲು ನಾನು ಇಂಚನೆ ಏತು ಒಂದು ಮತ್ತೆ ಏರುಳ್ಳೇರು ಸೂಕ್ತವಾಯಿನ ಏರುಳ್ಳೇರು ಅಪ್ಪ ಗೊತ್ತುಜ್ಜಿ ಅಮ್ಮೇರ ಅಪ್ಪ ಬ್ಯಾಂಗ್ಳೂರು ಜಾಬ್ ಹಿಡಿತೇರು ಎಡ್ಡ ಜಾಬ್ ಹಿಡಿತೇರು ಯಾನಪ್ಪಾಗ ಅವಲ್ಲ ಮುಳ್ಳು ಇಂಚನೆ ಬರಂದು ಹೋಗಿತ್ತೆ ಆತನ ಒಂಜಿ ಪೇಪರ್ ಎಡ್ತು ಏನು ಧರ್ಮಸ್ಥಳದಲ್ಲಿ ಯಕ್ಷಗಾನ ಕಲಿಸಲಾಗುವುದು ಉದಾವಣಿ ಪೇಪರ್ 2000 ಅಂದ 1999 ಏನಾಟ ಪೋನ ಕಂಚ ಪಣ್ಣೆ ಆ ಟೈಮು ದಂಡಪಿಂಡಗಳು ಬರೀ ಫೇಮಸ್ ಅದ ಎಡ್ಡ ಕಾಮಿಡಿ ಇದಾವೆ ಹಿಂಗೆ ಕಾಮಿಡಿ ಒಂಚೂರು ಖುಷಿ ಆಗಿರ್ತದೆ ಅಂಚ ಹಿಡ್ದೊಕ್ಕ ಬತ್ತೆ ಇಂಟರ್ವ್ಯೂ ಅನ್ನು ಬರ್ರೆ ಒಂದು ಲೆಟರ್ ಬರ್ತದೆ ಇಂಟರ್ವ್ಯೂ ಅಂಡು ಪಾಸ್ ಆಂಡು ಅಂಚ ಕಲ್ತದ್ದು ಯಕ್ಷಗಾನ ಅಲ್ತು ಸ್ಟಾರ್ಟ್ ಅಂಡ ಹಿಡ್ದೊಕ್ಕ ಈ ಸೀರಿಯಲ್ದ ಒಂದು ಮರ್ಲೇ ಇಜ್ಜೆನು ಯಕ್ಷಗಾನ ಓಡೆ ಉಂಟಂದಂಡ ಯಕ್ಷಗಾನ ನೆತ್ತಿರಡು ಯಕ್ಷಗಾನ ಅಂದೇ ಸ್ಟಾರ್ಟ್ ಅಂಡ್ ನೆತ್ತಿಂಡು ಅಂಚ ಆಯ್ನ ಯಕ್ಷಗಾನ ಇನಿ ಮುಟ್ಟ ಉಳ್ಳೆ ತೊಂದರೆ ಆತಜಿ ದುಂಬುಡ್ದು ಲೆಕ್ಕ ಬಣ್ಣ ಇತ್ತು ಯಕ್ಷಗಾನ ಎಡ್ಡೆಂಡು ಒಂಚೂರು ನಮ್ಮ ಯಕ್ಷಗಾನ ಪ್ರಾಧಾನ್ಯತೆ ಜಾಸ್ತಿ ತಿಕ್ಕೊಂಡು ಒಂಜಿ ಕಾಲಡ್ ದುಂಬು ಒಂಜಿ ನೆಟ್ ಇತ್ತುಂಡು ಅಂಡ ನಡುಟು ಅಂತೆ ಯಕ್ಷಗಾನ ಗ್ಯಾಪ್ ತಿಕ್ಕೊಂಡು ಅಂತ ಗ್ಯಾಪ್ ತಿಕ್ಕೊಂಡು ಅಂದ ಏರಿಯಾಗಳ ಮಲ್ಲ ಈ ಓಲು ಇಲ್ಲು ಓಲು ಹೆಚ್ಚಿನ ಕೆಲಸ ಅಂದ ಕೇಳಿನಾಗ ಏನು ಆಟ ಆಡೋಪುಣ ಆಟದ ಏನ ಈ ಆ ಮಟ್ಟಗೆ ಇತ್ತು ಪಟ್ಲದಾರ ಬತ್ತಿನ ಹಿಡಿದು ಒಕ್ಕ ಒಂಚೂರು ಹೆಂಚಿನ ಆಟದಾರ ಇರು ಮರ್ಯಾದೆ ಸ್ಟಾರ್ಟ್ ಹಿಡ್ದಕ್ಕ ಮರ್ಯಾದೆ ಕೊಂಚ ಸಂಬಳ ಎಲ್ಲ ಬರ ಅಂತೆ ಇತ್ತೆ ಹೆಚ್ಚಾದು ತೊಂದರೆ ಜೀವನ ಇತ್ತದ ಈ ಕಾಲಘಟ್ಟ ಲೆಕ್ಕ ಬಣ್ಣ ಇತ್ತದ ಸಂಬಳ ತೊಂದರೆ ಯಾರ ಮಡೆ ಜೀವನ ದೆಪ್ಪೋಲಿ ವೀರ್ನ ಯಕ್ಷಗಾನ ಕಲಿಕೆ ಅಂಚ ಶುರು ಅಂದ್ ಬಂದರು ಅವು ಕಲ್ತಿ ಬಟ್ಟಿಗೆ ನೀರು ನೆಕ್ ಮೇಳಗೆ ಎಂಟ್ರಿ ಆಯಾರ ಅಂದು ನಾನು ಕಲ್ತದ್ದು ಮೇಳಗೆ ಎಂಟ್ರಿ ಆಯ್ನಿ ಒಂದು ವರ್ಷ ಪ್ರಥಮ ಸುಂಕದಾಟೆ ಹಿಡ್ದೊಕ್ಕ ಕಟೀಲಿಗೆ ಸೇರಿ ಹಿಡ್ದೊಕ್ಕ ಏನು ಬೇತೆ ಮೇಳಗು ಇಕ್ಲ ಗೊತ್ತು ಜನ ಎಂಟ್ರಿ ಆನಾಗ ಯಕ್ಷಗಾನದ ಉಲ್ಲ ಇಬ್ಬೋದಾತನ ಇಂಕ್ ಸೇರ್ದನ ಕಲ್ತನ ಮತ್ತೆ ಇಂಪ್ರೂವ್ಮೆಂಟ್ ಆಯ್ನವನ್ನ ಕಟೀಲ್ ಮೇಳ ಏನೊಂದು ಕಲಾವಿದ ಅದು ಪಿದ 4 ಜನ ಒಂಜಿ ಐಡೆಂಟಿಫೈ ಮಲ್ಪೊಡುಂದಂಡ ಒಂಜಿ ಕಲಾವಿದ ಅದು ಒಂಜಿ ಕಟೀಲ್ ಮೇಳ ಅಂದೇ ಸುರುಕು ಕಟೀಲ್ ಮೇಳಡು ಒಂಜಿನೇ ಮೇಳ ಹಿಡಿತಾನೆ ಒಂಜಿನೇಡು ಮೂಜಿನೇಡು ಇತ್ತೆ ಆಜಿ ಮೇಳ ಉಂಡೆ ಪುನಗ 4 ಮೇಳ ಆಗ್ತಾನೆ ಆಜಿ ಮೇಳ ಆಗ್ತಾನೆ ಇದು ಸೇರ್ ಅಂಚಿನ ಪೊರ್ತುಡು 3000 ಸಾವಿರ ಸಂಬಳ ಆಜಿ ತಿಂಗಳು ಲೆಕ್ಕ ದಿನ ಸಂಬಳ ಅಂದಿದ್ದೆ 3000 ಸಾವಿರ ಆಜಿ ತಿಂಗಳ ತಿರುಗಾಟಗೂ 3000 ಸಾವಿರ ಸಂಬಳ ಕಟೀಲಿ ಮೇಳ ಯಾನು ಸೇರ್ನಾಗ 2001 ಒಂದು 3000 ಸಾವಿರ ಬೊಕ್ಕ ವರ್ಷ 500 ಹೆಚ್ಚವಂತ ಒಂದು
ಆತ ಸಂಬಳ ಆಯ್ತಾನ ಅಪ್ಪಗ ಅಂದ ಅವಾಗ ಇರ್ನ ಪಾತ್ರ ವರ್ಗ ಐತೆ ಸುರೂಕಿರ್ ಮಂತೊಂದು ಪುನಗ ಇರಿಗೆ ಹೆಂಚಿನ ಪಾತ್ರಗಳು ಮತ್ತೆ ಇರ ತಿಕ್ಕೊಂಡಿತ್ತಂದ್ರೆ ಸುರುಕು ಬೇಸಿಕ್ ಬೇಸಿಕ್ ಮಾಡೆಲ್ ಅಂತ ಸೆಟ್ ಬಂದಾಗ ಮೊಬೈಲ್ ಅಂತಾನೆ ನಿತ್ಯ ವೇಷ ಸುರೂತ ನಿತ್ಯ ವೇಷ ಈಗ ಕೋಡಂಗಿ ಬಲ ವೇಷ ಮನ್ಪೇರು ಅಂದ್ ಬಲ ಬನ್ಪೇರು ಈ ಸ್ಟಾರ್ಟಿಂಗ್ ತಿಕ್ಕು ನಾನೇ ಸುರುಕು ರಡ್ಡು ವೇಷ ಅರ್ಪಣೆ ನಿತ್ಯ ವೇಷ ಅಂದ್ ಬಾಲಗೋಪಾಲರು ಅಂದ್ ರಡ್ಡು ವೇಷ ಅವು ಕೈನೊಟ್ಟಿಗೆ ರಡ್ಡು ಕೋಡಂಗಿಲೊಂದು ಬರ್ಪ ಅವು ಎನ್ನ ಪೂರ್ವರಂಗ ಯಕ್ಷಗಾನದ ಪೂರ್ವರಂಗ ಅಂದ ಈಗ ಬುಧಾರ್ ಸುರುಕು ಬರ್ಪಿನ ಅಂಚಿನ ಕೋಡಂಗಿ ನಿತ್ಯ ವೇಷ ಮುಖ್ಯಶ್ರೀ ವೇಷ ಪೀಠಿಗೆ ಸ್ತ್ರೀ ವೇಷ ಈ ಪೀಠಿಗೆ ಸ್ತ್ರೀ ವೇಷ ಇಂಚನೇ ಬರ್ತಾನೆ ಸ್ಟೆಪ್ ಬೈ ಸ್ಟೆಪ್ ಅದೇ ಬರ್ತಾರೆ ಸುರೂಕೇರಿಗೆ ಮಲ್ಲ ವೇಷ ತಿಕ್ಕುಜಿ ಗೊತ್ತು ಪೂಜಿ ಇನ್ನ ಬಗ್ಗೆ ಅಂದೆ ಕಟೀಲು ಮೇಳೋಡು ಧರ್ಮಸ್ಥಳ ಮೇಳೋಡು ಮತ್ತ ಪೌರಾಣಿಕನೇ ಇನ್ನ ಬಗ್ಗೆ ನಂಗೆ ತೆರೆಯುವನೇ ಒಂದು ವರ್ಷ ಬೋಟ ಅಲ್ತ ರಂಗದ ಮಾಹಿತಿ ತಿಕ್ಕ್ಯಾರೆ ಐಕಲುವಂತ ಸಮಯ ಬೋಡ ಮತ್ತ ಸುಲಾಬಡೆ ಬರ್ಪುಣ ಹತ್ತವು ಸುಲಾಬಡೆ ಬರ್ಪುಣ ವಿದ್ಯೆ ಹತ್ತವು ಆತೆ ಪಳಗೋಡು ಆತೆ ಕಲೆ ನಂಕು ದುಂಬು ನಂಗೆ ಕಲೆತ ಮಿತ್ತು ಪ್ರೀತಿ ಬೋಡು ಮಲ್ಪುನ ಕೆಲಸೋಡು ಒಂಜಿ ನಿಷ್ಠೆ ಬೋಡು ಬೊಕ್ಕ ಅಂಚ ಪುನಗ ತನ್ನತೆಗೆ ಬರ್ಪುಣು ಮೆಲ್ಲ ಮೆಲ್ಲ ಆನೆ ಬೊಕ್ಕ ಐನ ಒಂಜಿ ಈ ಹಿಡಿತ ತಿಕ್ಕನ ಬೊಕ್ಕ ನಂಗೆ ಎಂಚಲ ಮಂತೊಂದು ಬೇರ ಪಣ್ಣಗ ಅದೇ ಪ್ರಾಮುಖ್ಯತೆ ಎಲ್ಲ ಉಂಟು ಮತ್ತೆ ಈ ಕಟೀಲ್ ಮೇಲಡಿತ್ತಾರೆ ಬಂಡಾರ ಕಟೀಲ್ ಮೇಲಡಿತ್ತ ದೇ ಮಾತ್ರ ಮುಖ್ಯವಾಯಿನ ಅವು ಗೊಬ್ಬನಾಗ ಮಸ್ತ್ ಮಂಡ ಶುದ್ಧ ನೆಟ್ಟು ಐತ ಬಗ್ಗೆ ಬಂದ್ಪುಂಡ ಶುದ್ಧಾಚಾರ ಅಂದ ಅಂಡ ಆಕ್ಲ ಮನಸ್ಸಿಗೆ ಬಿಡ್ ನಾವು ಆಕ್ಲನ ಭಕ್ತಿ ಎಂಚಂದು ಆಕ್ಲನ ಒಂದು ನಂಬಿಕೆ ಎಂಚ ನೈನ ಮೆಟ್ಟು ಶುದ್ಧಾಚಾರ ಮಂತನ ಭಾರಿ ಇದೆ ಈನಿಗೆಲ್ಲ ಈ ದೇವಿ ಮನ್ಪುನಕ್ಲು ಮಹಿಷಾಸುರ ಮನ್ಪುನಕ್ಲು ಶುದ್ಧಾಡು ಉಪ್ಪೇರು ಉಳ್ಳೇರು ಏತೋ ಜನ ಉಳ್ಳೇರು ಭಕ್ತಿಡು ಅವು ಪಂಡ ಈ ಕಟೀಲು ಮೇಳ ಅಂಚ ಸಂಬಳ ಕಮ್ಮಿ ಎಲ್ಲ ಬೆನ್ಪೇರಿ ಇತ್ತೆ ಸಂಬಳ ಎಡ್ಡೆ ಉಂಟು ನೆಟ್ ಸಂಬಳದೊಟ್ಟಿಗೆ ಈ ಗಿಂಬಳ ಎಲ್ಲ ತಿಕ್ಕೊಂಡು ಪಂಡ ಕಬರ್ ಕೊರ್ಪೇರು ಪ್ರತಿ ಒಂಜಿ ಅವು ಕಲಾವಿದರು ದುಂಬುರ್ದೇ ಕೊರ್ದು ಅಭ್ಯಾಸವಂತೇರು ಅಂಚೆ ಈರು ಪರಕೆದ ಆಟ ಕಟೀಲು ಮೇಳದ ಒಂಜಿ ಆಟ ಮಲ್ತಾರ್ನ ಈರೊಂಜಿ ಒಂತಿ ಎಲ್ಲೆ ಮಟ್ಟದ ಅನ್ಲ ಕಬರ್ ಕೊರಡ ನೀರು ದಯನಂಡ ಈತೆ ಓರವು ಕುರ್ಪುಣ ಬೂಡಿ ಚಿಕ್ಲ ಸಂಬಳ ಕೊರ್ಪ ಅಂದ ಇತ್ತನೆ ಆಂಡ ಅವು ಪ್ರಶ್ನೆ ತೋಜಿದ ಎಂಚ ಅಂದಂಡ ಕೊರ್ದ ಅಭ್ಯಾಸವಂತ ಜೋಕ್ಲೆಗೆ ಒಂಚನಲ್ಲ ಕೊರಡು ಅಂದಾರ ಅಂಚ ಸಂಬಳ ಪುಣ್ಯ ಗಿಂಬಳ ತಿಕ್ಕೊಂಡು ಬೊಕ್ಕ ಏರಿಯಾಗೆ ಈ ಸಂಬಳ ಗಿಂಬಳದ ಪ್ರಶ್ನೆ ಆಗ್ತದೆ ಇದು ಕಟೀಲು ಮೇಲೆ ಇತ್ತಾರನೆ ಇದನ್ನ ಇದಕ್ಕೆ ಇರ್ನ ಕುಟುಂಬಗೂ ಇರ್ನ ಇಲ್ಲಿಗೆ ಒಂಜಿ ಈ ದೇವಿಯರ್ನ ಅನುಗ್ರಹ ಪನ್ಪುಣ ಉಂಡು ಅವು ವಿಶೇಷವಾದ ಉಂಡು ಅವು ಅಕ್ಲಕಲೆ ಒಂಜಿ ಅನುಭವ ಆಪುಂಡು ಅವು ಮತ್ತೆ ಪಂಡದು ಗೊತ್ತಾಪ ಅಂಚ ಅನುಭವ ಅಂಚ ಅದು ಕಟೀಲು ಸಂಬಳ ಕಮ್ಮಿ ಅಲ್ಲ ಕಟೀಲು ಮೇಲಡೇ ಉಂತೋಡು ಅನ್ಪುಣ ಕೆಲವೇರ್ನ ಆಸೆ ಅಂಚ ಜೀವನ ಪೊರ್ಲುಡೆ ಹೋಗ್ಕೊಂಡು ಬೊಕ್ಕ ಇದಕ್ಕೆ ರಕ್ಷೆ ಅದು ದೇವರು ಉಂಟು ಒಂಜಿ ಕೆಲವು ಮಾತಲ ಮೇಲೆ ಉಂಡು ಇಪ್ಪ ಒಂಜಿ ಯಕ್ಷಗಾನ ಅಂದು ಅಂಡ ಆ ಯಕ್ಷಗಾನದ ಒಂಜಿ ಆ ಒಂಜಿ ದೈವಿಕ ಕಲೆ ಉಂಡು ನಂಡ ಈ ಕಲಾವಿದರಿಗೆ ಒಂಜಿ ಮಾನಸಿಕ ನೆಮ್ಮದಿ ತಿಕ್ಕೊಂಡು ಆ ಒಂಜಿ ಆ ಮೇಳಡು ಒಂದೊಂಜಿ ಮೇಳಡು ಒಂದೊಂಜಿ ಶಕ್ತಿ ಇಪ್ಪುನಾತೆ ಇದುಲೆ ಕಟೀಲು ಮೇಳ ಧರ್ಮಸ್ಥಳ ಮೇಳ ಅವಳ ಈ ಚೌಕಿಗೆ ಪೋನಾಗನೆ ಒಂಜಿ ಒಂಜಿ ಭಕ್ತಿದ ಒಂಜಿ ಭಾವ ಅವಳ ಹಿಡ್ದು ಪುಟ್ಟನು ಎಡರಿನ ಮೇಳ ಇತ್ತನ ಅವಳ ಅಂಚನೆ ಅವಳ ಒಂಜಿ ಎಡ್ಡೆ ಚೌಕಿಡ್ ಆ ಮೇಳಡಿತ್ತನಗಲೆ ಒಂಜಿ ಒಂದು ಬೇತನೆ ಇದಕ್ಕೆ ಸಂಬಳ ಅಂತ ಕಮ್ಮಿ ದಿಕ್ಕು ಹೆಚ್ಚು ದಿಕ್ಕು ಆಂಡ ಇದು ಕಮ್ಮಿ ದಿಕ್ಕನ್ನ ಹೆಚ್ಚು ದಿಕ್ಕಿನ ಪ್ರಶ್ನೆ ಆಯ್ತು ಆ ಮೇಲಾಡದ ಬತ್ತನ ಸಂಬಳ ಇದಕ್ಕೆ ಎಂಚ ಒರಿಪುನು ಒಂದು ಅವು ಬೋಟ್ ಅವು ಎಂಚ ಯೂಸ್ ಆಪುನು ಕೆಲವು ಒರಿಪುಡು ಸಂಬಳ ಒರಿಪುಡು ಎಡ ನೀರು ಮೇಲಾಡಿ ಅನು ಎಡ ನೀರು ಒಂಜಿ ವರ್ಷ ತಿರುಗಾಟಾಡೆ ಅನು ಉಳುಕಿದುರುಡು ಬೋರು ಬಾಡಿ ಇನಿಕ್ಲ ನೆನಪುಂಡ ಮಿತ್ತು ಮೇಳ ಉಂತಾಯಿರು ಸ್ವಾಮಿಲು ಎಡ್ಡೆಡೆ ಯಾವ ಒಂದು ಈ ಕಲಾವಿದಿರ ಮಲ್ಲ ಮಲ್ಲ ಮಂಡಲ ತಿರ್ಗಾರ ಅಂಚ ಒಂಜ ಅವನ ನಮ್ಮ ಹೆಣ್ಣು ಏನಂತ ಹೆಣ್ಣು ನಿಂತಚ ಈ ವರ್ಷದ ಇಟ್ಟು ಏನು ದಾತ ಅಲ್ಲ ಒಂಜಿ ಮಲ್ಪೋಡು ಒಂದು ಬೋರು ಪಾಡು ಮಲ್ಲ ಬೋರು ಪಾಡಿನ ಮಲ್ಲ ವಿಷಯ ಅಂಚ ತಿರುಗಾಟಡು ಏನು ಎಣ್ಣಂದ ಬೋರು ಪಾಡಿ ಬೋರು ಪಾಡ್ದಲಾಂಡು ಬ್ಯಾಂಗ್ಳೂರು ಒವೇ ಮೇಳದ ಆಟ ಬ್ಯಾಂಗ್ಳೂರ್ ಇರ್ತದೆ ಸ್ವಾಮಿಲೇನ ಮಟಾಟ ಅಲ್ಪಲ ಆಟ ಅಲ್ಪಲ ಅವಳು ಪೋಯಿನಲ್ಲಿ ಒಂದು ಪಂಪು ಗೋಡೆನ ಪೂರ ತೆತ್ತು ಬಾಡಿ ಬನ್ನ ಅವೇ ಗಡ್ಡು ಬತ್ತೊಂದು ಬತ್ತೆ
ಎಡ ನೀರಿಡು ಮನದಲ್ಲಿ ಬೊಕ್ಕ ಎಡ ನೀರಿಡು ಆಟ ಅಲ್ತೆ ಗಾಡಿ ಹೊಡೋದು ಇಲ್ಲಡೆ ಬತ್ತೆ ಫಿಟ್ ಬಂತೆ ನೀರು ಇನ್ನಿಕ್ಕಿ ನೀರೇನು ಇಲ್ಲ ನೀರು ಪರ್ಫೆಕ್ಟ್ ಅನ್ನಗ ಕಾರಣ ಒಂದು ಎಡ ನೀರು ಮೇಳ ನೆನಪುಪ್ಪಣ ಆಮೇಲದ ಒಂದು ಅದು ನಮ್ಗೆ ತೋಜೇರ ತಿಕ್ಕೊಂಡು ಬಂಡ ಅವು ಇರು ಬಣ್ಣ ಕಾಸ್ಲಾಂಚಿ ಒಟ್ಟಿಗೆ ಸಂಬಳ ಒಟ್ಟಿಗೆ ತಿಕ್ಕೊಂಡು ಆಜಿಂಗ್ ಒಟ್ಟಿಗೆ ತಿಕ್ಕೊಂಡು ಬಂಡ ಈತ ಬೋರು ಬಾಡಿ ಆತೆ ಈತ ಅವು ಆ ದುಡ್ಡು ಓಡೆಲ್ಲ ಹೋಗಿ ಇತ್ತಲ ಇನ್ನೊಟ್ಟಿಗೆ ಉಂಡು ಅವು ಅಂಚ ನಮ್ಮ ಲೆಕ್ಕ ಅವು ಪಣ್ಣ ಆ ಒಂದು ಅನುಗ್ರಹ ಪಣ್ಣ ಎಡ ನೀರು ಮೇಳದ ಬೋರು ಬಾಡಿನೆಟ್ಟು ಇಲ್ಲಿ ನೀರು ಬರೋದಿಲ್ಲ ಅಂಚ ಈತನ ಹಿರಿಯ ಅಡಕ ಮೇಳಾಗ ಈ ಸತಿ ಜಾಯಿನ್ ಆತೆ ಹಿರಿಯ ಅಡಕ ಮೇಲಾಡು ಏನಿತ್ತೆ ಮೂಲೊಂಜಿ ಜಾಗ ಬೇತ ಒಂಜಿ ಆಜಿ ಸೆನ್ಸ್ ಬೇತ ಜಾಗ ಮಂತೆ ಈಗ ಇಲ್ಲಿಗೆ ಸೂಕ್ತವೇನ ಜಾಗ ಓಲ್ಲ ಸಿಕ್ಕಿಜಿ ಅಂಚ ಐನೊಂಜಿ ದೆತ್ತೆ ಈಗ ಕಳತುಡು ಬೈಲು ಒಂಜೇನೆ ಚೂರಂಚಿ ಆಜಿ ಸೆನ್ಸ್ ದೆತ್ತೆ ಈಗ 8 ಲಕ್ಷ ಅಂಡ್ 8 ಲಕ್ಷಗೂ 2 ಲಕ್ಷ 3 ಲಕ್ಷ ಬೋರ್ಡ್ ಹಾಕೊಂಡು 1 ಲಕ್ಷ ಬೋರ್ಡ್ ಒಂದು ಅಂಡ್ ಅಂಚ ನಮ್ಮ 4 ಮೇಳದ ದನಿಯಾರು ಹಿರಿಯ ಅಡಕ ಮೇಳದ ಕಿಶನ್ ಹೆಗಡೆ ಇರಂದು ಆರ್ಡ ಪೋದು ವಿಷಯ ಇಂಚ ಪಂಡೆ ಇಂಚ ಸಮಸ್ಯೆ ಉಂಡು ಇನ್ನಿಬಿಟ್ಟು ಅಡ್ವಾನ್ಸ್ ದೆತ್ತೊಂದು ಜೀವಲ್ಲ ತಿರುಗಾಟ ಇಡುಪುಣೆ ದೆತ್ತೊಂದು ಅಡ್ಜಸ್ಟ್ಮೆಂಟ್ ಮಲ್ಪುಣೆ ಒಂದು ಅವ್ರ ಕೇಳಿನೊಟ್ಟಿಗೂ ಒಂದು ಎಡ್ಡೆ ನಾನು ಮದಿಮೆಗೆ ಕೊರ್ಪೆ ಇಲ್ಲೋ ಕೆಲವು ಕೊರ್ಪೆ ಮದಿಮೆಗೆ ಇಲ್ಲ ಕಟ್ಟನಾಗ ಇಂಚಿನ ಈ ಜಾಗದ ವಿಷಯ ಬಂಡ ಅಂಚದು 1 ಲಕ್ಷ ಕೊರ್ಪೆ ಯಾನ್ ನಿತ್ಯ ಮಾತ ಕೊರ್ಪೆ ಉಂಟದೆ ಕಲಾವಿದರಿಗೆ ಹಾಕ್ಲು ಪಣ್ಣ ಮಾತ ಒದಿಪ ಹೋಚೇರಿ ಅಂಡ್ ನಾನು ಈಗಿನ ವಿಶ್ವಾಸ ನಾನು ಒದಿಪಾವೆ ಇನ್ನು ಈ ವರ್ಷ ತಿರುಗಾಟ ಈ ವರ್ಷದೇ ಕಟ್ಟು ಮನ್ಪಲೆ ಅಂತೆಲ್ಲ ಬಂತೆ ಅಂತ 1 ಲಕ್ಷ ಯೋಚನೆ ಮನ್ಪಂದೆ ಯಾರು ಬೆತ್ತು ಕೊರಿಯರು ಭಾರಿ ಖುಷಿ ಅಣ್ಣ ನಾನು ಆ ವಿಶ್ವಾಸ ನಾನು ಒದಿಪ ಅಂದು ಬೋದು ಇರಡ್ಕ ಮೇಲದ ತಿರುಗಾಟ ಶುರು ಆಗ್ತಿದ್ದೆ ಇದ್ದಿಜ್ಜಿ ನಾನೈತೆ ನವೆಂಬರ್ ಈ ವರ್ಷದ ನಾನೈತೆ ಮರಿಯಲ್ಲ ಮುಗಿಯೊಂದು ಬರ್ತಾನೆ ನಾನೈತೆ ಸ್ಟಾರ್ಟ್ ಆಪು ಈ ಪೊರ್ತಲು ಇದಕ್ಕೆ ಮೇಳ ಶುರು ಆಪನ ಪೊರ್ತುಲ್ಲ ಅಕೆರೆ ಆಪನ ಪೊರ್ತಲ್ಲ ಒಂಜಿ ನಮಗೆ ತೆರಿಪಾಳ್ಯ ವೀಕ್ಷಕರಿಗೆ ದೀಪಾವಳಿ ಖರೀದಿ ಮೇಳ ಶುರು ಆಪುಂಡು ಪ್ರತಿ ಮೇಳಲ್ಲ ಅವು ಆಕ್ಲೆನ ಮುಹೂರ್ತ ತೂದು ಪಿದಾಡುವೇರು ಲೆಕ್ಕ ಒಂಜಿ ಅಕ್ಲೆಕ್ಲೆಗ್ ಬೋಡೈನ ಮುಹೂರ್ತ ತೂದು ಕ್ಯಾಂಪುಲೇನು ಪೂರ ತೂದು ಬೊಕ್ಕ ಪಿದಾಡುವೇರು ದೀಪಾವಳಿ ಕರೀದು ಒಂಜಿ ವರ ದುಂಬು ಪಿರ ಅಕ್ಲೆ ಬೋಡೈ ಲೆಕ್ಕ ತಿರುಗಾಟ ಸ್ಟಾರ್ಟ್ ಆಪುನು ಬೊಕ್ಕ ಪತ್ತನಾಜೆಗ್ ಗಿಚ್ಚದ ಆಪುನು ಮೇ 25-30 ಜುಲೈ ಅವೇ ಒಂಜಿ ವಾರ ದುಂಬು ಪಿರ ಅಕ್ಲೆ ಬೋಡೈ ಲೆಕ್ಕ ಅನುಕೂಲ ತೂದು ಆವಾಗ ನಮ್ಮ ಈ ತುಳುನಾಡದ ಜಾತ್ರೆ ನೇಮ ಇಂಚ ಮಾತ ಅವ ಐಕ್ಯ ಅವೇ ಲೆಕ್ಕನೆ ಅಣ್ಣಂಜಿ ಕೊಂಜಿ ಕನ್ಫರ್ಮೆನ್ಸಿ ಬೋಡಿ ಕೆಲವೇರು ಬಂದ್ಪೇರು ಯಾಪಲ ಗೊಬ್ಬೊಲಿ ಆಟ ಓಳ್ಳ ಗೊಬ್ಬೊಲಿ ಅವು ಸಾಧ್ಯ ಇಂಚ ತಿರುಗಾಟದ ಒಂಡ್ ಐತಿ ಈ ದೇವಸ್ಥಾನದ ಬಿದಾಡಿನ ಮೇಳ ಉಂಡ ಮೇಳ ಪಂಪುನು ಐಕ್ ದಿಜ್ಜಿ ಬೊಕ ಒಂದು ಟಿಕೆಟ್ ದಾಟ ಇಂಚ ಆಪುನು ಮೇಳ ಪಂಪುನ ಇಜ್ಜಿ ಮೇಳ ಆಡೆಗ್ ದೇವಸ್ಥಾನದ ಮೇಳಲ್ಲಿ ಇಂಚ ಮೇಳ ಪತ್ತನಾಜೆಗ್ ಕೈದಾಂಡು ಗೆಜ್ಜೆಗೆ ಇರ್ತದಾಂಡು ನನ್ನ ದೀಪಾವಳಿ ಖರೀದಿ ಗೆಜ್ಜೆ ಕಟ್ಟೋದು ಚಿಕ್ಕ ಮೇಳ ಉಪ್ಪುಂಡು ಅವು ಮರಿಯಾಲಡು ಇಲ್ಲೆಲ್ಲ ಬೋಪನೆ ಅಂದಂದು ಚಿಕ್ಕ ಮೇಳದ ಬಗ್ಗೆ ಚಿಕ್ಕ ಮೇಳ ಇತ್ತು ಇಂಚಿಪ ಶುರು ಆಯ್ನ ದುಂಬೆ ಉಂಡಪ್ಪ ಯಕ್ಷಗಾನವು 800 ವರ್ಷದ ದುಂಬದ ಇತಿಹಾಸ ಉಂಡು ಅಪಗನೇ ಉಂಡುಗೆ ತಿರಿನಕ್ಲು ಪೂರ ಪಂಪೇರಿ ಈತೆ ಚಿಕ್ಕ ಮೇಳದ ಬಗ್ಗೆ ಕೆಲವು ಸಂದರ್ಶನ ತೂತೇನು ಸರಪಡಿದಾರು ಪಂಟೇರು ದುಂಬೆ ಉಂಡೊಂದು ಸರಪಡಿ ಅಶೋಕ್ ಬೊಕ್ಕ ಗಂಗೆ ಶೆಟ್ರು ಗೇರಗಟ್ಟೆ ಬೊಕ್ಕ ಸುಮಾರು ಜನ ಬಗ್ಗೆ ಎಂಕ್ ಚಿಕ್ಕ ಮೇಳ ಬಂತು ನಾವು ದುಂಬಿ ಇತ್ತನ ಇಜ್ಜಾಂಡ್ ಇತ್ತೆ ಮುಕ್ಳು ಶುರು ಮಂತನ ಅಂಚೆ ಎನ್ನದಿತ್ತೆ ದುಂಬಿಡೆ ಉಂಡು ಮಾತ್ರ ಆಡ ಈತಿ ಇಜ್ಜಾಂಡ್ ಮೂಲ ಒಂಜೊಂಜಿತ್ತಂದತೆ ಯಕ್ಷಗಾನ ವಾರಿತಿಡ್ ಇಂಪ್ರೂವ್ ಆವೊಂದುಂಡು ಅವೇ ಪ್ರಕಾರ ಚಿಕ್ಕ ಮೇಳ ಮಲ್ಲ ಪ್ರಸಂಗಗಳು ರೀತಿ ಬೋನ ಅವೆಲ್ಲಕ ಚಿಕ್ಕ ಮೇಳ ಪೋಂದುಂಡು ಅವು ಮಾತ್ರ ಬಾರಿ ಎಡ್ಡೆ ಇತ್ತೆ ಒಂಜಿ ಇಲ್ಲಡೆ ಬತ್ತದು ಗೆಜ್ಜೆ ಕಟ್ಟದು ನಲಿಪೇರು ಗೆಜ್ಜೆದ ಶಬ್ದ ಚೆಂಡದ ಶಬ್ದ ಬದ್ದಲ ಶಬ್ದ ಭಾಗವತನ ಜಾಗಟಿ ಶಬ್ದ ದೀಪ ಪೊತ್ತದ ಆರತಿ ಒಂಜಿ ಮಂಗಳ ಮನ್ಪುನು ಮತ್ತು ಬಾರಿ ಎಡ್ಡೆ ಇಲ್ಲ ಒಂಜಿ ಆ ಶಬ್ದವು ಇಲ್ಲಡಿತ್ತಿನ ನಕಾರಾತ್ಮಕ ಶಕ್ತಿಲು ಪೂರ ಬಲಿಪು ದುಷ್ಟ ಶಕ್ತಿ ಕ್ಲಿಯರ್ ಇರುತ್ತಲ್ಲ ಒಂಜಿ ಚಿಕ್ಕ ಮೇಳ ಹೋಯಿನಲ್ಪ ಇದೊಂಜಿ ಅಬ್ಸರ್ವ್ ಮನ್ಪುಲೆ
ಒಂಜಿ ಮಂಗಳ ಅದು ಚಿಕ್ಕಮಲ್ಲ ಬಿದೆ ಬನ್ನಾಗ ಇಲ್ಲದಲ್ಲಿ ಇದೊಂಜಿ 2 ನಿಮಿಷ ಕುಲುಲ್ಲಿ ಇದೀಗ ಒಂಜಿ ಶಾಂತಿ ಅದು ಪಾಸಿಟಿವ್ ಎನರ್ಜಿ ತಿಕ್ಕೊಂಡು ದಾನ ಒಂಜಿ ಸಮಾಧಾನ ತಿಕ್ಕಲೆಕ್ಕ ಪುನಃ ಆ ಜಾಗಡ್ ಖಂಡಿತ ಈರೆಗೆ ಸುರೂಕಿರೆ ಯಕ್ಷಗಾನಗೆ ಎಂಟ್ರಿ ಕೊರ್ಪುರ ಟೈಮ್ ಇರ್ಬಂದ್ರೆ ಬೇಸಿಕ್ ಅವು ಏರೆಗಲ್ಲ ಬೇಸಿಗೆ ತಿಕ್ಕೊನೆ ಬೇಸಿಕ್ ಆಯ್ಪೆಟ್ಟಿಗೆ ಇರೊಂಜಿ ಯಕ್ಷಗಾನದ ಒಂಜಿ ಸಂಪೂರ್ಣ ಇರೊಂಜಿ ಒಂಜಿ ಇನ್ವಾಲ್ವ್ ಆಪರ್ ಆ ಸಮಯ ಇರೆಗೆ ಆವೇಶಲು ಎರೆಗೆ ತಿಕ್ಕದಂದ್ರೆ ಅವು ಒರಿಯಾಗ ಒಂದೊಂದು ವೇಷ ನಿಘಂಟುಪುಂಡು ಹಾಗೆ ಪೀಟಿಗೆ ವೇಷದಯ್ಯೆ ಎದುರು ವೇಷದಯ್ಯೆ ಬಣ್ಣದ ವೇಷದಯ್ಯೆ ಸ್ತ್ರೀ ವೇಷದಯ್ಯೆ ಹಾಸ್ಯಗಾರೆ ಇಂಕ ಒರಿಯಾಗ ಒಂದೊಂಜಿ ವಿಭಾಗ ಉಪ್ಪುಂಡು ಯಾನ್ ಪುಣಂಚಿನ ಕೊಡ್ತಡು ಕಲ್ಲಾಡಿ ವಿಠಲ್ ಶೆಟ್ಟರ್ ಬೊಕ್ಕ ಬೊಟ್ಟಿಗೆರೆ ಪುರುಷೋತ್ತಮ ಪೂಂಜೇರು ಭಾಗವತರ ಆದಿತ್ತನ ಕಟೀಲ್ ಮೇಲೆ ಐಟ್ ದಾನೆಂದೊಂಡ ಅಪಗ ಅಂತ ಕಲಾವಿದರಿಗೆ ಒಂಚೂರು ಕಲಾವಿದರು ಕಮ್ಮಿ ಇತ್ತೀರಿ ಕೊಡ್ತಡು ಬುಲ್ಪುಟ ಪ್ರಸಂಗ ಆಟ ಉಪ್ಪುಂಡು ಒರಿಯಾಗ 4 ವೇಷ 5 ವೇಷ ಒರಿಯಾಗ ಯಾನ್ ಮಲ್ತದೆ 4 ವೇಷ 5 ವೇಷ ಮಲ್ತದೆ ಮಸ್ತ್ ಬಂಗ ಅಪಗದ ಆ ಬಂಗ ಆ ಮಂತನ ವೇಷ ಇನಿಕ್ಕೆ ಇಂಕ ಉಪಕಾರ ಆತನ ಮಾತದ ಬಗ್ಗೆ ಅಂದ ಮಾತ ವೇಷ ತಿರಿಯೋನೇರ ಹಾಕೊಂಡು ವಿಷಯ ಗೊತ್ತಾಗ್ಕೊಂಡು ವಾ ವೇಷ ಎಲ್ಲ ಮಲ್ಪೇರನ ಕೊಂಚ ಕೆಪಾಸಿಟಿ ಬರ್ಕೊಂಡು ಏನ ಅಪಗ ಮುಖ್ಯಸ್ಥರ ವೇಷ ಅಂತದ್ದು ಮುಖ್ಯಸ್ಥರ ವೇಷ ಅಂತದ್ದು ಸುಪರ್ಶಕ ಮುನಿಯಾದ ನಿಶುಂಬೆ ಅಂತಂದು ಇತ್ತೇನೆ ಮೂಜಿ ವೇಷ ಬುಲ್ಪುಟ ವೇಷನೇ ನಿಶುಂಬೆ ಮಂಗಳ ಪುಣ್ಯ ಲಾಸ್ಟ್ ಎಂಡ್ಗೆ ನಿಶುಂಬೆನ ಕಿರ್ಪುಣೆ ದೇವಿ ಮಾತ್ಮದ ಅಂದ್ ಅಪಗದ ಎಂಕ್ ದಾನೆ ಹತ್ರ ಎಂಕ್ ಏನ್ ಮನ್ಪುಣ ಕೆಲಸ ಎಂಕು ಎನ್ನ ಒಂಜಿ ಭಕ್ತಿ ಮನ್ಪುಣ ಉಂಟು ಐನೇ ಏನು ಬುಡ್ದು ಬಾಡುಜಿ ಏತು ನಲ್ಲ ಅಪಚಾರ ಮಲ್ಲ ಆರ ಬಲ್ಲಿ ಉಂಡು ಎಂದುಂಟು ಏನ್ ಮನ್ಪುಣ ಕೆಲಸ ಯಕ್ಷಗಾನ ಕೊಂಚ ಎನ್ನಕ್ಕೆ ಬಾರಿ ಒಂಜಿ ಭಕ್ತಿ ಉಂಡು ಎನ್ನ ಇತ್ತೆಲ್ಲ ಬೊಕ್ಕ ಐದು ಕಂಚನೆ ಅಂಡ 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 ಬಣ್ಣದ ವೇಷಗ ಜನ ಇದ್ದಿನ ಅಂಡ ಈ ಕಡಪೆ ಕಿರೀಟದ ವೇಷ ಆ ವೇಷ ಒಂಜಿ ರೆಡಿ ಅವಡನ್ನ 2:30 ಗಂಟೆ ಬೋಡು ಅವು ಚಿಟ್ಟಿದ ಈ ಅರಿತ ಬಂದ ಕಲಸದ ಎರಡು ಐಕ ಸುಮಾರು ವರ್ಷ ಬೋಡ ಬೊಳಂತೆ ಅರಿ ಇತ್ತಗಲ ಇತ್ತೆಗೆಲ್ಲ ರೆಡಿಮೇಡ್ ಕಟ್ಟಿ ಬೇರೆ ಅವು ಕಟ್ಟನಲ್ಲ ಪೊರ್ಲತ್ತ ಅವು ಅವಿತೆ ಕೆಲವು ಮೇಲಡು ಮಾತ್ರ ಉಪ್ಪುಣೆ ಆ ಪರಂಪರೆ ಉರಿತು ನನ್ನ ಕ್ರಮೇಣ ಪೋಪುಣು ದಾಪುಣು ಇತ್ತನೆ ಪರ ಚೇಂಜ್ ಇದು ಬೊಕ್ಕ ಬಣ್ಣದ ವೇಷಗೆ ಭಯ ಬಣ್ಣದ ವೇಷಕ್ಕೆ ಬಣ್ಣದ ವೇಷ ಮಾತ್ರ ಬೇತೆ ಅಂಚದ ಸುಮಾರು ವರ್ಷ ಬಣ್ಣದ ವೇಷನೇ ಮಂತ್ರಿತ್ತೆ ಅಂಚದ ಬಣ್ಣದ ಬಣ್ಣಗಿರಿ ಒಂಜೆ ವೇಷ ಒಂಜೆ ವೇಷ ಆತ ಕೆಲಸ ಒಂಜಿ ವೇಷ ರೆಡಿ ಅವಡ 3 ಗಂಟೆ ದುಂಬೆ ಬಣ್ಣ ಕುಳ್ಳೋಡು ಅವರಪ್ಪ ನಮ್ಮ ಬರ್ಪುಣ ಪಾತ್ರ ಒಂದು 3 ಗಂಟೆ ದುಂಬೆ ಕುಳ್ಳೋದು ಅವಡು ಅಂಚೆ ಬಣ್ಣದ ವೇಷ ಅವು ಅಪಾಗ ಬಣ್ಣದ ವೇಷ ಜನ ಕಮ್ಮಿ ಇತ್ತನು ಪೂಂಜೆರ್ಲ ವಿಶ್ವೇಶ್ವರ ಭಟ್ರ ಸುಣ್ಣಂಬಳ ಆಕ್ಲು ಮಾತ ಅಂದು ಮಂತೀರು ಬಣ್ಣದ ವೇಷ ಉದ್ದ ಉಲ್ಲಿ ಬೆನ್ಪೆ ಹೇಗೆ ವಾಕ ವೇಷ ಎಲ್ಲ ಕೊರನೆಲ್ಲ ಆಪುಂಡು ಬಿನ್ನು ಬಣ್ಣಗೆ ತಯಾರು ಮನ್ಪಡು ಒಂದು ಏನೋ ಡಿಸೈಡ್ ಮಂತೀರು ಏನು ಬಣ್ಣ ಅಂಚ ಬಣ್ಣಗೆ ಅಂಡ ಬಣ್ಣದ ವೇಷ ಏನು ಅಂತ ಪಲಗ್ಗೆ ಬೊಕ್ಕ ದೇವರದ ಏಟು ಏನು ಯಕ್ಷಗಾನದ ಗಂಧಗಾಳಿಯೇ ಗೊತ್ತಿದ್ದ ಯಕ್ಷಗಾನಕ್ಕೆ ಬರ್ತನೆ ವಾ ವೇಷ ಕೋರ್ನಲ್ಲ ಏನು ಒಂಜಿ ಪ್ರೀತಿ ಮಲ್ತೋಯ್ತು ಅಂಚದ ಇಂಕ ವಾ ವೇಷ ಅಲ್ಲ ಅವು ಹೊಂದಾಣಿಕೆ ಅವನಿತ್ತನು ಅಂಚ ಅದು ಬಾರಿ ಖುಷಿ ಅಂಡು ಆ ಹೊರ್ತುಡು ಬಣ್ಣ ಏನೋ ಸೀನಿಯರ್ ನಕ್ಲು ಬಣ್ಣಗ ಎಡನೀರು ಹರಿನಾರಾಯಣ ಭಟ್ಟರ್ನು 6 ಬಣ್ಣದಾರು ಬೊಕ್ಕ ಒಂಜಿ ನಗರಿ ಮಹಾಬಲರೈ ಮೈಸೂರು ತೊಂತೀರು ಬೊಕ್ಕ ಪೆರವಾಜಿ ಶಿವಪ್ರಸಾದ್ ಭಟ್ಟಂದು ಮುಕ್ಳು ಮೂಜಿನತ್ತ ಮಾರ್ಗದರ್ಶನ ಇಂಕ ಬಾರಿ ಉಂಡು ಏನು ಬಣ್ಣದ ವೇಷಡು ಪಲಗೋಡು ಒಂದಂಡ ಒಕ್ಕಡೆ ನಮ್ಮ ಅಂಚ ಪನೇರ ಕಲ್ಪಾದೇರು ಬರೆದು ಕೊಡ್ತೀರು ಇಂಚಿನ ಬಣ್ಣವು ಇಂಚನೇ ಬರೋಡು ಸ್ಕೆಚ್ ಸಮೇತ ಬರೆದು ಕೊಡ್ತೀರು ಹರಿನಾರಾಯಣ ಭಟ್ ಐನು ಮತ್ತ ನಮ್ಮ ಕಲ್ತಾ ಪ್ರಕಾರ ಪೂಜೆ ಅವರಿಗೆ ಎಕ್ಸ್ಪೀರಿಯನ್ಸ್ ಆದ ದುಂಬು ಪೋನಾಗ ಅವು ಎಂಟ್ರಿ ಪಂಡರ್ ಅವು ಎಂಟ್ರಿ ಲಾಗ ಬದಲಾವಣೆ ಪೋಂಡು ಆಕಲ ಮಾರ್ಗದರ್ಶನ ಇಂಚಲ ಬೋಡೆ ಆಪುಂಡು ಅಂದು ಅವು ಬೋರ್ಡ್ ಆಪುಂಡು ನಮ್ಮ ಕಲ್ತದಿ ಎಲ್ಲ ಬರ ಪೂಜೆ ಇರತ್ತೆ ಖಂಡಿತ ಕೇಂದ್ರದಲ್ಲ ಆಯ್ತು ಒಂದು ಮನ್ಪೆರೆ ಬಲ್ಲಿ ಅಂದು ಕೇನು ಕೇಂದ್ರದೆ ತೂದು ಕಲ್ತನ ಉಂಡು ಕೇಂದ್ರದ ಕಲ್ತನ ಉಂಡು
ಮಂತ್ದ ಎಕ್ಸ್ಪೀರಿಯನ್ಸ್ ಬಂತು ನಂಡು ಅಂಚೆ ಮಾತುಂಡು ಅವತ್ತುಡು ಸುಬ್ರಾಯ ಒಳ್ಳೆಯರು ಇರ್ತೀರಿ ಆರ್ಲ ಕೆಲವು ವಿಷಯ ಪಂಡ್ದು ಕೊಡ್ತೀರಿ ಕಾಸರಡು ಸುಬ್ರಾಯ ಒಳ್ಳೆಯರು ದಿನಕರ ಗೋಕಲೆ ಅಂದು ಬಾರಿ ಒಂಜಿ ಅರ್ಥಗಾರಿಕೆ ಬರೆದು ಗುರುಪುನೇಟ್ ಪಂಡದ ಗುರುಪುನೇಟ್ ಆರು ಬಾರಿ ಇಂಚ ಸುಮಾರು ಜನ ತಂದುಂಡು ಪೂಂಜೇರು ಏನೊಂಜು ಒಂಜಿ ಕಲಾವಿದ ಅಂದ ಆವಡು ನನ್ನ ಅವಕಾಶ ಕೊಡ್ದು ಪಂಡದು ಕೊಡ್ದು ತಿದ್ದನಾರು ಪೂಂಜೇರಿ ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜೇರಿ ಅವು ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜೇರಿ ಆರು ಪ್ರಧಾನ ಭಾಗವತಿಯರು ಆರ್ನ ಸಲಹೆ ಸುಮಾರುಂಡು ಅಪಗ ಎಂಚಿನ ಪಂಡ ನಂಗೆ ಅಂದಾಜು ಬಂದಿತ್ತು ಅಪಗ ಇನ್ನು ಎಲ್ಲಿಯ ಪ್ರಾಯ ಎಲ್ಲಿಯ ಪ್ರಾಯ ನಂಜಿ 14 ವರ್ಷ ನಾವು ಕಾತೆ ಎಲ್ಲಿಯ ಪ್ರಾಯ ಪೋತೇನೆ ಅಪಗ ಎಂಚಿನ ಪಂಡಲ ಮಂಡೆಗೆ ಓದಿತ್ತು ತೂರಿಟ್ಟಿಗೂ ಐನು ರೆಕಾರ್ಡು ಅನ್ಸುತ್ತೆ ಮಂಡೆ ಒಂದು ಇಂಚ ಬೊಕ್ಕ ಒಟ್ಟಿಗೆ ಬೇರೆತ್ತದೆ ನಮ್ಮ ಕಂಜರ್ಪಣೆ ಶಂಭಯ್ಯ ಭಟ್ರಂದು ಅವು ಒಂಜಿ ಬಾರಿ ಮಲ್ಲ ಸೊತ್ತು ಯಕ್ಷಗಾನ ಆರು ಒಂಜಿ ಪಾತ್ರ ತೂಪೇರು ಇಂಕ ಪುರ ಕೆಲ ಎಂಚನೆ ಪಂಡದು ಕೊರ್ದು ಆರ್ಲ ನಿನ್ನೊಂಜಿ ರಕ್ಕಸನ ವೇಷ ರಕ್ಕಸ ಎಂಚೊಪ್ಪಿ ಎಂಜಿ ಅಂದಾಜಿ ಮಲ್ಪ ಆರ ಅಂಚ ಮತ್ತೆ ಪಂಡದು ಬರಪುಂಡು ಅಪಗ ರಪ್ಪ ಮಂಡೆ ಹೋಗ್ಪುಂಡು ರಕ್ಕಸ ಎಂಚೊಪ್ಪಿ ಮಲ್ಲ ಬೊಟ್ಟು ಒಂಜಿ ಮಲ್ಲ ನಾಮ ಒಂಜಿ ಮಲ್ಲ ಮೀಸೆ ఆయన ಸ್ವಭಾವ ಎಂಚ ಅಂಚ ಮಾತ್ರ ಆಲೋಚನೆ ಅನ್ಪಡು ಸ್ವಭಾವ ಎಂಚ ರಕ್ಕಸನ ಸ್ವಭಾವ ಎಂಚ ರಕ್ಕಸ ಈ ರಕ್ಕಸನೆ ಉಂಕ ಈ ಅತ್ತಂದೆಲ್ಲ ರಕ್ಕಸನೆ ಅದೇ ಕಾಣ್ಬೋದು ಅತ್ತಂದೆಲ್ಲ ರಕ್ಕಸನೆ ಸಾಮಾ ತಿನ್ಪುವ ಈಚೆ ತಿನ್ನೆಲ್ಲ ಓಡು ನೀಕು ಇನ್ನ ಕೆಲಸ ಅಂಚನೆ ಅವ್ರ ರಕ್ಕಸನೆ ಬರ ಅಂಚನೆ ಏರೆಲ್ಲ ಒಂಚೂರು ಮಲೆ ತುಂಡ ಬದುಕೆ ಸಂಡೆ ದೀಪ ರಕ್ಕಸನ ವಿಷಯ ಇಂಚ ಅಂದ ಐನು ಇಂದಿನ ಟರ್ನ್ ಮಲ್ಪು ನಿಕ್ಕ ವೇಷಗು ತುಲ ಇಂಚ ಮತ್ತೆ ಪಂಡು ದೊರಪುನಾರು ಅವು ಅಪಗ ಪ್ಲಸ್ ಬಟ್ ಆಪ್ನ ಅಪ ಗೊತ್ತಾಪ್ನ ಇತ ಸೌಮ್ಯ ಜೀರಿ ಸೌಮ್ಯ ವೇಷ ಸೌಮ್ಯ ನರಮಣಿ ಇತ ಈರೇನೇ ಮಸ್ತ್ ವರ್ಷ ತಗೊಂಡ್ಲಿ ಸೌಮ್ಯ ಈರ ಎಂಚ ಪಾತಿರಲ್ಲ ಮೆಲ್ಲ ಪಾತಿರ ದಾನ ವ್ಯವಹಾರ ಪಾತಿರ ಅಂಚ ಅವು ಸೌಮ್ಯ ವೇಷಕ್ಕೆ ಅಂಚನೆ ಬೋದು ಜೋರು ವೇಷಕ್ಕೆ ಇಂಚ ಬಿಡ ಅಂಚ ಮಾತ್ರ ಐದು ಬೊಕ್ಕ ಒಂಚೂರು ಒಂದು ಐನಾಳ ಆವಡಿಕೆ ಮಂತೆ ದಿನೀತು ಈನ ಬೇರೆ ಪೂಂಜೇರು ಈ ಇಂದು ಪೂರ ಸರಿ ನಿನ್ನ ಎಡ್ಡೆ ಶೋಕ ಆತನು ಆರು ಇನಿ ಮುಟ್ಟ ಏತು ಪುರ್ಲು ಮಂತಲ್ಲ ಪೂಂಜೇರು ಮಾತ್ರ ಎಡ್ಡೆ ಆತನಿಂದ ಪಣ್ಪುಣ್ಯ ಇಜ್ಜಿರು ಆರೇ ಪಂಡ ದೊಡ್ಡದು ಆರು ಕಾಲ್ಪನ ಶಿಷ್ಯಗಳೆಲ್ಲ ಎಡ್ಡೆ ಆತನ ಪಣ್ಪುಜೇರು ಪಂಡಾಗ್ಲಿ ಕೊಂಬು ಆರ್ಪುಂಡು ನೆಕ್ಕ ಒಂಚೂರು ಭಾವನೆಯನ್ನ ಆಡ್ ಮಲ್ಪೊಂದು ಬಂಡೇರ ಈ ಸ್ವಭಾವಾಗ ನಿನ್ನ ಆ ಸ್ವಭಾವ ಒಂಚೂರು ಬೋಡೆ ಎಲ್ಲ ಒಂಚೂರು ಭಾವನೆಯನ್ನ ಆಯ್ಕೆ ಸೇರ್ಪಲ್ಲ ಅಂಡೇರು ಹೆಂಗ್ ಕಾಂಡು ವಿಷಯ ಅಂತತ್ತ ಅಪ್ಪ ಈತ ಪುರ ಉಂಡತ್ತ ಅಪ್ಪ ಈತ ರಾವಣ ನಮಗೆ ಸೈಪಿ ಇಂದ್ರಜಿತು ಸೈಪಿ ಅಪ್ಪ ಐ ಕೊಂಚ ದುಃಖ ಆತತಿ ಇತ ಜೋಕ್ಲು ಒಂಜಿ ಬಾಲನ ಕಲೆ ಅಮ್ಮೆ ಇಂಚಪ್ಪ ಮನಸ್ಸಿತೆ ಇಂಚಪ್ಪು ಅಂಚು ಭಾವನೆ ಆಡ ಮನಪುಲ ಅಂದ ಅಂಚ ಬರ್ಪೆ ಅಂಚ ಇಂಕಂತ ಜನ ಇತ್ತೆ ಒಂಜಿ ಅಮ್ಮೆ ಜೋಕ್ಲೆ ಕಲೆ ಉಂಡು ಏತು ಬೇಜಾರಪ್ಪ ಇಂಚ ಉಲ್ಪು ಆಯನ ಅಂದಾಜು ಮಲ್ತದ್ದು ಐನು ಒಂಚೂರು ನೆನಪು ಅಂತ ಆ ಭಾವನೆ ಆಡ ಮನಪುನ ತನ್ನಾತೆ ಬೇಜಾರದ ಪಾತೆರ ಬರ್ಪು ಅವು ಪಾಸಣ್ಣ ರಾವಣ ಟಾಪ್ ಅಂಡ ಆ ಕಾಲಡು ಕೆಲವು ಕಡೆ ಇಟ್ಟು ಬಂತು ಎಡ್ಡೆ ಆತನ ಒಂಜಿ ಖುಷಿ ಎಡ್ಡೆ ಆತನ ಒಂಜಿ ಕಲಾವಿದನ ವೇಷ ಎಡ್ಡೆ ಅಂದ್ಕೊಂಡ ಒಂಜಿ ಖುಷಿ ತಿಕ್ಕೊಂಡು ಉಳ್ಳ ಐನು ತಿರುಪೆ ಅರವಲ್ಲಿ ಐನು ಮಲ್ಲ ನೆತ್ತಲಗೆ ಅರವಲ್ಲಿ ಅವು ಎಂಚ ಕಲ್ತೆ ಅವಳ ಸೂದೆ ಕಲ್ತೇನೆ ಈತೆ ಬೇರೆ ಪೆರುವೆ ನಾರಾಯಣ ಶೆಟ್ರ್ ವೇಷ ಕೆಲವು ಬರ್ತದೆ ಎಡ್ಡೆ ಆತನ ಅಂಚ ಆರು ಸೂಪರ್ ಆತನ ಅಂಚ ಪಂಡ್ಪೇರು ಅಂಚ ಬಣ್ಣಗಾರ ಅಂದ ಗೋವಿಂದ ಭಟ್ರಲ್ಲ ಅಂಚನೆ ಆರ್ನಲ್ಲ ಕೌರವದ ಬಾರಿ ಫೇಮಸ್ ಕೆಲವೊಬ್ಬರು ಎಡ್ಡೆ ಆತನ ಮತ್ತು ಪುಗಾರ್ ಬೇರೆ ಕೆ ಗೋವಿಂದ ಭಟ್ರಂದ ಆರೆನ್ನ ಗುರುಕುಲು ಕೇಂದ್ರ ದಿವಣ ಶಿವಶಂಕರ ಭಟ್ರಲ್ಲ ಕೆ ಗೋವಿಂದ ಭಟ್ರಲ್ಲ ಎನ್ನ ಈಗ ನಾಟ್ಯ ಕಲ್ಪನ ಗುರುಕುಲು ಧರ್ಮಸ್ಥಳ ಕೇಂದ್ರ ಅಂದ ಅಂಚ ಆಕ್ಲೆ ನಾನು ತೂಪೇನು ಅಲ್ಲ ಆಡಕೇಂಡೆ ಅಲ್ಲ ಗುರುಗಳೇ ಯಾನ ಒಂಚೂರು ದುಂಬು ಈ ಭೂತ ಬುಡ್ನ ಕೂರಿದಲ್ಲ ಕಣೆ ಯಾನ ಏರೆಲ್ಲ ಗೆಂತೊಂದು ಇಜ್ಜಾಂಡೆ ಇಂಕ ವಾ ಕಮಿಟ್ಮೆಂಟ್ ಎಲ್ಲ ಇಜ್ಜಾಂಡು
ಯಾನ್ ಎನ್ನಾತಿಗೆ ಎಡ್ಡೆ ಅಂಡ ಎಡ್ಡೆ ಆಳಂಡ ಎನ್ನೊಕ ಎನ್ನ ಅಂಚನೆ ಕ್ರಮನೆ ಅಂಚೆ ದುಂಬುಡ್ದೆ ಅಂಚನೆ ಇತ್ತೆ ಚೂರು ಏನು ಚೂರು ಅವು ಅಂಚಾತಿ ಇಂಚಾತಿ ಎನ್ನ ಅಮ್ಮೇರು ಪಂಡ್ ಚೂರು ಬದಲ್ತೈತೆ ಜೋಕ್ಲು ಮದ್ವೆ ಪೂರ ಅದು ಚೂರು ಸಾದಿಗೆ ಬತ್ತನಮ್ಮ ಅಂಚ ಡೈರೆಕ್ಟ್ ಅದಕ್ಕೆ ಎಣ್ಣಾಡ ಅಲ್ಲ ಗುರುಗಳೇ ನಿಮ್ಮನ್ನವರು ಅಷ್ಟು ಹೊಗಳಿದ್ರು ಇವಾಗ ಇನಾಮು ಕೂಡ ಕೊಟ್ಟಿದ್ದಾರೆ ಏತ ಅಭಾಗದ ಏತ 1000 ರೂಪಾಯಿದ ನೋಟ ಅಡ್ಡದನ ಕುರಿ ರೆಡ್ ನೋಟು ಕೆಂಪುದ ನೋಟು ಫಸ್ಟ್ ತೂನಾಗ ಫಸ್ಟ್ ತೀರ ಎಂಚ ಮಾತ ಕೊರ್ಪಿರೋದು ಗೊತ್ತಿಲ್ಲ ಆ ಟೈಮ್ ಬಿಡು ತೊಂಡಿರು ಬಂದೆ ಉಳ್ಳಿಯರು ಯಾನು ಬೇರೆ ಈಚೆ ಪುಗರಿರು ಬೇರೆ ದುಡ್ಡುಲ ಬರಿಯರು ಇರ ಕಾರ್ಲ ಬತ್ತಿರು ಬೇರೆ ಈತೆ ರಿಯಾಕ್ಷನ್ ಅಂದು ನಾನು ಅಡಕ್ಕೆ ಎಣ್ಣೆ ಯಾನು ಈಜದಕ್ಕೆ ಮಲ್ಲಾಸ್ತಿಗೆ ಅಂದು ಅವಾಗ ಈಗ ನಮ್ಮನ್ನು ಎಷ್ಟು ಏನು ಹೊಗಳಿದ್ರು ನಾವು ಅದನ್ನು ತಲೆಯಲ್ಲಿ ಇಟ್ಕೊಳ್ಬಾರದು. ಒಬ್ಬ ಕಲಾವಿದನಿಗೆ ಈ ದೊಡ್ಡಸ್ತಿ ಅನ್ನುವಂಥದ್ದು ತಲೆಗೆ ಬಂದ್ರೆ ಅಲ್ಲಿಗೆ ಅವನ ಕಲಾ ಪ್ರಪಂಚ ಮುಗೀತು. ಮತ್ತೆ ನೀನು ಏರ್ಲಿಕ್ಕಿಲ್ಲ, ಇಳಿತಾಲೇ ಹೋಗುದು ನಂಡಿರು. ಅಪ್ಪ ಏತು ಸತ್ಯವೇನ ಪಾತಿರತ್ತ ನಿಜವೈನ ಅನುಭವ. ಅವಾಗ ಬಣ್ಣದ ವೇಷ ಇತ್ತ ಪ್ರಸ್ತುತ ವೇಷ ಇದಕ್ಕೆ ಪ್ರಾಧಾನ್ಯತೆ ತಿಕ್ಕೊಂಡುಂಡು ಮತ್ತೆ ಅವು ಇತ್ತವು ಯಾನ ದುಂಬುಡ್ದಲ್ಲ ಒಂಜಿ ಕಲಾವಿದ ಅಂದ ಬಂಡ ಮಾತೆಲ್ಲ ಮಲ್ಪೆರಾಗ ಗೊತ್ತುಬೋಡು ಎಂಕ ಅವು ಅಂಚನೆ ಇಷ್ಟ ಒಂಜನೇ ಪತ್ತೊಂದು ಬೇರೆ ಎಂಕ ಇದ್ದ ಒಂಜೈದಲ್ಲ ಇತ್ತೆ ಸುರುಕು ಬೊಕ್ಕ ಎಂಕ ಅಂಡು ಬಣ್ಣದ ವೇಷ ಬೋಡ್ಚಿಂದ ಐಕ್ 1 ಗಂಟೆ ಗಟ್ಟಲೆ ಕುಲ್ಲುಡು ಪೂರ ಪ್ರಾಯ ಆಯ್ಬೇಕ ಮಲ್ತ ನಾವು ಇತ್ತೆ ಮಾತ ಬೋಡ್ಚಿ ಬೇಚೆ ತತಾಲ ಅಂಜು ಮಲ್ತ ಒಂದು ಪೊಯ್ಯಿಂದ ಬಣ್ಣದ ವೇಷನ ಬುಡಿಯ ಬೇತೆ ಕಿರೀಟ ವೇಷನ ಪತ್ತೊಂಡೆ ಕಿರೀಟ ವೇಷ ಇತ್ತನ ಹೂಲಾಪುಂಡು ನಂಗೆ ವೇಷ ನಂಗೆ ಅವೇ ಆವಡು ಒಂದುವೇ ಆವಡು ಅಂಚಿನ ಮಲ್ಲಾಸ್ತೆಗೆ ಏನಿ ಮಟ್ಟ ಇಂಕ ಬತ್ತಿದ್ದೆ ಇರದೆ ಈ ಸ್ವಭಾವ ನನ್ನೆಲ್ಲ ಬರ್ಪೂಜ್ಯ ಬರೋಡಣ್ಣಕ್ಕೆ ದುಮ್ಮೆ ಬರೋಡ ಅದು ಅಂಚ ಮಲ್ಲಾಸ್ತಿಗೆ ಬತ್ತನ ಕಲಾವಿದರೆಲ್ಲ ತೂತೆ ಅದು ಇವಾಗ ತಿರ್ಸಿ ಉಳ್ಳೇರು ಮಿತ್ರ ಗೊತ್ತಿದ್ದಾರೆ ಇನ್ನಿಕ್ಕೆ ಎಂಚಿನಂದ್ರೆ ಜೀತೆ ಸಡನ್ ಅವ್ರಿಗೆ ರಾಜ್ಯ ಮನ್ಪಿ ಇತ ಬಣ್ಣ ದೇಶ ಅಂತಂದಲ್ಲಿ ಇದೊಂದು ಕಿರೀಟ ಅನ್ಪಣಿ ಸಡನ್ ರಾಜ್ಯ ಮನ್ಪಿ ಇತ ಎಂಕ ಆವೆ ಕಿರೀಟ ಶತಿಕೊಂಡು ಬುಕ್ಕ ಮನದನಿ ಪುಂಡೇಶದ ರಾಜ್ಯ ಮನ್ಪಿ ಆವಾಗ ಬಣ್ಣ ಬೋದು ಕಿರೀಟ ಬೋದು ಪುಂಡೇಶ ತಿಕ್ಕೊಂಡು ಇದು ಗೆಜ್ಜೆಗಿರಿ ಮೇಲೆಡು ಅನಿವಾರ್ಯ ಕಾರಣಕ್ಕೂ ಕಡಬ ದಿನೇಶರ ರಜೆ ಮನ್ಪುನಾಗ ಒಲ್ಲ ಬರೀರ ದೂರದ ಎಂಜಿ ಆರ್ನೊಂದು ಆ ಗೆಜ್ಜೆಗಿರಿ ಒಂಜಿ ಉಂಡು ಆಸೆ ಮನ್ಪುನ ಒಂಜಿ 2 ಸತಿ ತಿಕ್ಕದುಂಡು ಆಸೆದ ಓ ಚಿಕ್ಕನ ಮಸ್ತ್ ಡಿಫ್ರೆಂಟ್ ಅದು ಯಕ್ಷಗಾನದ ಒಂಜಿ ಶುದ್ಧವಾಯಿನ ಭಾಷೆ ಬಣ್ಣ ಕಡಬ ದಿನೇಶ ತೊಳುಟ್ಟು ಮುಖ್ಯ ಒಂಜಿ ಶುದ್ಧ ಐಟು ಬೇತಲ ಮಿಕ್ಸ್ ಆವಂದೆ ಯಕ್ಷಗಾನ ಪರಂಪರೆಡೆ ಉಪುನ ಅಂಚಿನ ಒಂದು ಅಂಚವಾಗ ಆಸೆಗಳು ಮನೆ ಒಳ್ಳೆ ಆಸೆಗಳು ರಜ್ಜಾಲು ಬೊಕ್ಕ ಕೊಡಬದ ಎಡ್ಡೆ ಪುದರ್ ಎಡ್ಡೆ ಎತ್ತದ ನೆಟ್ಟು ಮಾತೆಲ್ಲ ದಿನೇಶ್ ಶೆಟ್ಟಿಗಾರ ಕೊಡಬದವು ಪೂರ ಕೇಣ್ಣ ತಾಕ್ಲೇನೆ ಅಂದ ಬಂಗಡಿ ಸುಂದರ ಎಡ್ಡೆ ಹಾಸ್ಯ ಅವಾಗ ಆ ಕಾಲಡು ಯಾನು ಬುಣ್ಣಗ ಇತ್ತನ ಹಾಸ್ಯಗಾರ ಬಂಡ ಮುನ್ಕೂರು ಜಾರಾಮ್ ಶೆಟ್ರು ಮುನ್ಕೂರು ಜಾರ ಅಲ್ಲ ಎಡ್ಡೆ ಸ್ವಚ್ಛ ಐನ ಹಾಸ್ಯ ಪೌರಾಣಿಕದ ಒಂದು ಒಂಜೊಂಜಿ ಒಂದಿಲಿಜ್ಜಿ ಯಾನು ಎಂಕ ಹೋಗು ಎನ್ನ ಎಂಕ ಹೋಗಿ ಕೊಡ್ಪೇರಿ ಐನ ಬಗ್ಗೆ ಭಾಗವತ ಕೇಳ್ವೆ ಒಂದು ಎಂಚಿನ ಒಂದು ಕ್ರಮ ಎಂಚ ఆయన పొలప్పును ಒಂಜಿ ఆయన ಪರಿಚಯ ಒಂಜಿ ಇಂಚಿನ ಅಂದ ತೂವೊಂಡು ಬೊಕ್ಕ ಒಂಜಿ ಅಂದಾಜಿ ಪೋಪುನ ಬೊಕ್ಕ ಪೌರಾಣಿಕ ಇರೆಗ್ ಇಂಚ ಅಂದ ಸಾದಿಂಡು ಅವ ಅಂಚನೆ ಪೋಡು ಅವ ಅಂಚಿಂಚ ಯಾರಿಜ್ಜಿ ತುಳು ಪ್ರಸಂಗ ಇರೆಗ್ ಎಂಚ ಲಾಭ ಸಾಮಾಜಿಕ ಐಕ ಒಂಜಿ ನಂಗೆ ಕೊಂಚ ಐಕ್ ಬೊಡ ಎಲ್ಲಕ ಒಂಜಿ ರಾಜನ ಒಂಜಿ ಅರಸನ ಪಾತ್ರ ಅರಸನ ಮಗಿ ಅಂಚ ಐನ ಒಂಜಿ ತೂ ಒಂದು ಅಂದಾಜಿ ಬೋಪುಂಡು ಬೊಕ ಇಂಚೆಲ್ಲ ಅಡ್ಜಸ್ಟ್ ಆಪುಂಡು ಇದು ಯಕ್ಷಗಾನಡ್ ವೇಷಭೂಷಣಗಳು ಬದಲಾವಣೆ ನೆಟ್ ಮುಖ್ಯವಾದ ತೀರ ಬೋಂಡ ದೈವದ ವಿಷಯ ದೈವದ ಆ ನೈಜ ದೈವ ಕೊಡಿಡೆ 14 ಕಟ್ಟಲೆಡ್ ನರಪುನ ದೈವದ ವೇಷಲು ಉಂಡು ದೈವಲ ಅಲ್ಪ ಅನಿಯಾರ್ದಲಡ ಅವಾಪುನ ಐನ ಅಂಚೆನೆ ಯಕ್ಷಗಾನಗ್ ಕನೊಂದುಲ್ಲೆರ್ ಯಕ್ಷಗಾನ ಅಂದ್ ಯಾನು ನಮ್ಮ ಇದು ತೆರೆದು ದುಂಬುದ ವೇಷಲು ದೈವಲಿ ಉಳ್ಳ ಯಕ್ಷಗಾನ ದೈವಲು ಉಳ್ಳ ದೈವದ ವೇಷಲು ಐಕೆ ಬೇತೆ ಐತ ತುತ್ತೈತಲು ಒಗ್ಗ ಗೆಜ್ಜೆ ಕಟ್ಟುವ ರೀತಿ ಅಪುರ ಬೇತೆ ಬೇತೆನೆ ಉಂಡು ಆಂಡ ಇತ್ತದ ದಿನಕುಲೆಡ್ ಈ 14 ಕಟ್ಟುಗಟ್ಟಲದ ದೈವಲು ಸೀದಾ
ಯಕ್ಷಗಾನದ ರಂಗಸ್ಥಳಗ್ ನಾಟಕದ ರಂಗಸ್ಥಳಗ್ ಅಂಚಿನ ಸಿನಿಮಾಗ್ ಎಂಟ್ರಿ ಕೊರೋದು ನೆತ್ತವಾಗಿ ಬಂದ್ಪಾರ್ದಾಂಡ ದೈವಲ್ನ ವೇಷ ದುಂಬೆ ಇತ್ತು ಯಕ್ಷಗಾನ ಇತ್ತು ನಾಟಕದ ಕಮ್ಮಿ ಇತ್ತು ಸಿನಿಮಾಡ್ಲ ಬಾರಿ ಕಮ್ಮಿ ಇತ್ತು ದುಂಬೆ ಅನ್ನ ಎಲ್ಲಿ ಅಂತ ಇನ್ನೊಂದು ಗುಡ್ಡದ ಭೂತ ಉಂಡುಗೆ ಅಂದ್ ಒಂಜು ಧಾರಾವಾಹಿ ಬರೋದು ಒಂಜಿ ರೂಪ ಅಂತ ಒಂದಿತ್ತೆ ರಾತ್ರಿ ಆಂಡ ಇತ್ತು ದುಂಬೆ ಇತ್ತು ನಾವು ಯಕ್ಷಗಾನ ಆಯ್ತು ಒಂಚೂರು ಬದಲಾವಣೆ ಅಂದ ಆತನ ಅಂಚೆ ಬಣ್ಣದು ಈ ಕೋಲಭೂತ ಅನ್ನಗೆ ఇప్పుడు ಸೇಮ್ ವೇಷ ಲತ್ತು ಯಕ್ಷಗಾನದ ವೇಷನೇ ಬೇತೆ ಬೊಕ್ಕ ಒಂದು ಚೂರು ಚೇಂಜಸ್ ಆಗ್ತದೆ ಚೇಂಜಸ್ ಆಪಣ ಬಂಡೆ ಇರ್ತದೆ ಬೇಸಿಕ್ ಸೆಟ್ ಇರೋದು 2G 3G 4G ಬತ್ತ 5G ಬತ್ತ ಈಗ ಕಾಲ ತಕ್ಕ ಒಂಚೂರು ಚೇಂಜಸ್ ಆಪಣ ಅಂದ್ರೆ ದುಂಬುಡ್ದು ಪೊರ್ಲ ಆಗ್ತದೆ ಅಂಚೆ ಅನ್ನೋದು ಅವು ಸೇಮ್ ವೇಷ ಆತ ಒಂದು ಬೇತೇನೆ ಹೌದಲ್ಲ ತಪ್ಪು ಅಂತ ನಾನು ಪನ್ಪುಜಿ ಪನ್ನೆ ರೈತದಲ್ಲಿ ಕಟೀಲು ಮೇಳಡು ದೇವಮಾತ್ಮೀಡು ರಕ್ತೇಶ್ವರಿ ಬರ್ಪನೆ ಹನಿ ಕಟ್ಟದ್ದು ಬರ್ಪನೆ ಹಣ್ಣಿ ಬಂಡ ಅವು ಈ ಹಣ್ಣಿ ಆತು ಅವೊಂಜಿ ಮರತ್ತ ಹಣ್ಣಿ ಬರ ಕಟ್ಟದು ಬೇಸಿಕ್ ದುಂಬು ಅವು ಬಾರಿ ಪೊರ್ಲು ಆ ರಕ್ತೇಶ್ವರಿ ಬಾರಿ ಪೊರ್ಲು ವಿಠಲ ಶೆಟ್ರು ತೀರ್ನೆ ಹಿಡಿದೊಕ್ಕ ಒಂಜಿ ಕಮ್ಮಟ ಅಂದ್ ಮಲ್ತೀರಿ ಅವು ಬರೆಯರೆ ಬಲ್ಲಿ ಒಂದು ಐನ್ ದೆತ್ತೀರಿ ಒಂಜೊಂದು ವಿಠಲ ಶೆಟ್ರು ಇತ್ತುತ್ತೀರಿ ನಾ ಜೀವಾಡು ಐನ್ ದೆಪ್ಪರೆ ಏರೆಲ್ಲ ಸಾಧ್ಯ ಇದ್ದ ಅವು 6 ಆಕ್ಲು ಬರ ದುಂಬುದ ಆಗ್ಲತ್ತೆ ಸೂಕ್ತವಾಯಿನ ಆಕ್ಲು ನಮ್ಮ ಹಿಡಿದು ಆಕ್ಲೇನ ವಂಶ ಪರಂಪರೆ ಹಿಡಿದು ಯಕ್ಷಗಾನದ ಆಗ್ಲಿ ಏನಿತ್ತು ಒಂದು ಆತನ ಆಗ್ಲಿ ಅಲ್ಲಾಡಿ ಬಂದ ಐನು ಬದಲ್ತೀರಿ ಇಂಕ ಅವು ಬಾರಿ ಬೇಜಾರುಂಟು ಅವಂಚ ಮಲ್ಪರೆ ಬಲ್ಲಿ ಅವು ದುಂಬುದ ಇಂಚತ್ತದೆ ಅವೇ ಬರ್ಲು ಮುಕ್ಲು ಪೊಕಾಡ ಏನು ಬದಲ್ತೊಂದು ಗಿದತ್ತೊಂದು ಜನಕ್ಲಿನ ಮನಸ್ಥಿತಿನ ತಪ್ಪವನಂಚಿನ ಕೆಲಸ ಮಲ್ಪರೆ ಅಂಚ ಮಲ್ಪರೆ ಬಲ್ಲಿ ಇತ್ತು ಬೊಕ್ಕ ಎನ್ನಡನೆ ಯಾನೆ ಒಂಜಿನ ಸತ್ಯ ಜೊತೆ ಹಸರು ಇರುವತ್ತದು ಮೇಳದಾಗ ಇಂಚಿನ ಕಂಪ್ಲೇಂಟ್ ಹೊಂಟಿರಿ ಇಂಚಾಗೆ ಅವು ಅಂಚತ್ ಇಂಚ ಮಲ್ಪಡು ಒಂದು ಇದು ಮಲ್ಲಾರು ಅಪ್ಪಗೇನು ಇತ್ತೆ ಹಸರು ಸುಮಾರು ಜನ ಉಳ್ಳೇರೆ ತುಂಬ ಒರಿ ಹಸರು ಒರಿ ಎಂದಿತ್ತು ಆ ಕಾರಣ ಅಪ್ಪಗ ವಿಠಲ ಶೆಟ್ರು ಹಸರು ಪಣ್ಣ ಪಾತ್ರೆ ಜೋತನ ಸಣ್ಣರೆ ಈರು ಮಂಡೆ ಚಮನ್ ಪಡ್ಚಿ ಎನ್ನ ಮೇಳವು ಯಾನ ಇನ್ನು ಸರಿ ಮನ್ಪ ಈರೈಕ ಮಂಡೆ ಚಮನ್ ಪಡ್ಚಿದ್ದು ಎನ್ನ ಎದುರೇ ಪಂತನಾರು ಎಣ್ಣಕ್ಕೆ ಎದ್ದು ಬರ್ತೆ ಅಪ್ಪಗ ಮತ್ತ ಅನ್ನಕ್ಕೆ ಅದೇ ತಪ್ಪನ ವಿಷಯ ಐಟಿ ಇಜ್ಜಿಂದಿರ ಪನ್ಪನೆ ಇಜ್ಜಪ್ಪ ಇಜ್ಜಿ ಅವು ಮೂಲ ಎಂಚಿರ್ತ ಅವು ಐಟು ಇಂಚನೆ ಗೊತ್ತುಂಡೆ ಈತ ಈ ಬದಲಾವಣೆ ಚೂರು ಬದಲಾವಣೆ ಆತನ ಬದಲಾವಣೆ ಆಂಡಲ್ಲ ಪೊರ್ಲಾತನ ದುಂಬುರ್ದು ಪೊರ್ಲಾತನ ಅವು ಬದಲಾವಣೆ ಲೆಕ್ಕ ತೋಜುನು ಬೊಕ ಅವು ಭೂತದ ವೇಷ ಅವು ಬೇತಿ ಇದು ಮೇಕಪ್ ಒಂಚೂರು ಅನುಕರಣೆ ಮಲ್ತ ಒಂದು ಉಳ್ಳೇರು ಯಕ್ಷಗಾನದ ಕಲಾವಿದರು ಅಂಚನೆ ಸೇಮ್ ಮಲ್ತೊಂದು ಅಂಚ ಮಲ್ಪರೆ ಬಲ್ಲಿ ಮಾತ ಪೂರಲತ್ತು ಚೂರು ಈ ರೇಖೆಯನ್ನು ಮಾತ ಅಂಚನೆ ಚೇಂಜಸ್ ಆತನಾತ ಬೊಕ ಈ ದೈವಲ್ನ ಪಾರ್ಟಿಗೆ ಮುಖವರ್ಣಿಕೆ ಚೂರು ಅಂಚನೆ ಇದು ಗುಳಿಗನ ಕೊಲ ತೂಪೇರು ಗುಳಿಗನ ಅಂಚನೆ ಬುಡ್ಪ ಅವು ಏರಿಯಾಗ್ಲಾಪುಡು ಇಂಕ್ಲ ಇದು ಒಂಜಿ ಪಂಜುಲಿನ ತೂಪೇನು ಐನ ಒಂಜಿ ಇಂಚ ಬುಡ್ಪ ತೂಪೇರು ಒಂಜಿ ಅರ್ಧ ಚಂದ್ರಾಕೃತಿ ಇದು ಒಂದು ಇಂಚನೆ ಬುಡ್ಪ ಅಂಡ ಇಂಚ ಅಂದ್ ಮನಸ್ಸು ಬರಪುಡು ದುಂಬು ಪಂಜುರ್ಲಿ ಅಂಡ ಒಂಜಿ ಮೊನೆ ಒಂದು ಕಟ್ಟದು ಒಂಜಿ ಈಶ್ವರ ಪಂಜಿ ಬಂಡ ವಿಷ್ಣು ದೇವರ ಅವತಾರ ಬಂಡದ ನಮ್ಮ ಎನ್ನದು ಒಂಜಿ ಉದ್ದನ ಮಾಡೋದು ಮಲ್ಪ ದುಂಬದ ಮೂಲ ಮುಖವರ್ಣಿಕೆ ಬಂಡ ಯಕ್ಷಗಾನ ಅವು ಒಂದೊಂಜಿ ಉಂಡು ಗುಳ್ಳಿಗಡಿ 24 ಗುಳ್ಳಿಗೆ ಉಂಟು ಅಂಚೆ ಒಂದೊಂಜಿ ಬಣ್ಣ ಒಂದೊಂಜಿ ನಮ್ಮ ಐನು ಪೂರ ತಿರಿನ ಕ್ಲಿಯರ್ ಒಂಜಿ ಅಂದಾಜಿ ನಮ್ಮಲ್ಲ ಪೋಪುನ ದುಂಬುದಕ್ಲು ಮಲ್ತನ ಸಾದಿನ ಆ ಸಾದಿಡು ನಮ್ಮಲ್ಲೊಂಜಿ ಪದ್ಯ ಒಂದು ಓಪನೆ ಸಾದಿ ಹೋಗಂಡದಾನೆ ದೀನಂಚಿನ ಪದ್ಯ ಮಾತ್ರ ಸರಿ ಆತು ವಿಷಯ ಆತು ಪುನಃ ಕೆಲವರು ಅಂಚ ಮಲ್ಪೆರಲ್ಲಿ ಇಂಚ ಮಲ್ಪೆರಲ್ಲಿ ಇದಕ್ಕೆಲ್ಲ ಒಟ್ಟಿಗೆ ಮಾತ ಪಂಪೇರು ಎನ್ನ ಪ್ರಕಾರ ಯಕ್ಷಗಾನದ ಪರಂಪರೆಗೆ ದೈವಾರಾಧನೆ ಪರಂಪರೆಗೆ ಜಾನಪದ ಪರಂಪರೆಗೆ ನಮ್ಮ ಒಂದು ಕೈ ಪಾಡಿರ ಬಲ್ಲಿ ಅವು ಎಂಚೋಂಡು ಅವು ಅಂಚನೆ ನಡ್ಕೊಂಡು ಪೊಕ್ಕಡೆ ಪೊಕ್ಕ ಅವು ಅಂಚ ಒಂದು ಇಂಚ ಅಂಚ ಮಲ್ಪೆರೆ ಬಲ್ಲಿ ಅವರು ದೇವರು ತುಯ್ಯರು ಪೊಕ್ಕಡೆ ನಮ್ಮ ಇಂಚಿ ಪೊಂಜಿ ಐಟೋ ಒಂಜಿ ಯೂಟ್ಯೂಬ್ ತುಯ್ಯರು ಒಂಜಿ ಪಂಪು ನಾವು ಅಂಚ ಮಲ್ಪೆರೆ ಬಲ್ಲಿ ಯಕ್ಷಗಾನೋಡು ದೈವಲ್ ಎನ್ನುಕೊಂಡ್ರೆ ಬಲ್ಲಿ ದುಂಬೆ ಇತ್ತು ನಾವು ಅಕ್ಲ ಯಕ್ಷಗಾನ ಇತ್ತು ತೂಪು ನಾವು ಅದು ಯಕ್ಷಗಾನದ ದುಂಬು ಎಂಚೆತ್ ನವೇ ಪ್ರಕಾರನೇ ಬೋಡುವ ನವ್ವೆ ಲೆಕ್ಕ ಉಂಡು ಒಂಚೂರು ವೇಷಭೂಷಣ ಒಂಚೂರು ಬದಲಾವಣೆ ಉಂಡು ಅಂಡ್ ಅವು ಯಕ್ಷಗಾನದ ಚೌಕಟ್ಟೆ ಉಂಡು ಉಂಡು ಉಂಡು
ದುಂಬು ದಾನೆಂದಂಡ ಬೂತಲು ಒಂಜಾರ ಅಡ್ಡ ಬರದಿರ್ತದೆ ಇತ್ತ ಏಳನ್ನ ಬರ್ಪುಂಡು ಆತೆ ವ್ಯತ್ಯಾಸ ಇತ್ತೆ ಅವದನ್ನೇ ಪುಣ ಮುಕ್ಳು ದೈವಲೇನು ಪೂರಲ್ಲಿ ತೋರ್ತದೆ ಅವತೂನಾಗ ಒಂಜಿ ಮಾತ್ರ ಅಂದ ಅವನು ಅಂಚ ಯಕ್ಷಗಾನದ ಜರ್ನಿ ಈ ರೀತಿ ಅದು ಪೋನನ್ನು ಮಾಡಾರು ತೀರು ಯಕ್ಷಗಾನ ಮುಗಿದು ಒಂಜೊಂಜಿ ವೇಷ ಮುಗಿದು ಆನಗ ಬಲ್ ಕೆಲವೊಂಜಿ ಬಲ್ಪುಲ ಹಾಪುಂಡು ಮಧ್ಯರಾತ್ರಿ ಹಾಪುಂಡು ಇಲ್ಲಾಗ ಬಂದಾಗ ಕೊರತ ಹಾಪುಂಡು ಮಧ್ಯರಾತ್ರಿ ಆತ ಬಲ್ ಅವು ಇಲ್ಲದಕ್ಕಿನ ನೆಕ್ ಎಂಚ ಸಹಕಾರ ಕೊರೊಂದು ಬೇರೆ ಇಲ್ಲಾಲು ಯಕ್ಷಗಾನನೇ ಬುಡ್ಚಿ ಪನ್ಪೇರಿ ಇಲ್ಲಾಲು ಇಲ್ಲಲ್ಲೇ ಉಂತ ತಲ್ಲ ಮಲ್ತ ಒಂದು ಪುಲಿ ಒಂಜಿ ಟೈಲರ್ ಅಂಗಡಿ ಉಂಡು ಇಲ್ಲ ಟೈಲರ್ ಹೆಂಗ್ ಮಲ್ಪು ಅಂದ ಅಡ ಈತ ವರ್ಷ ಟೈಲರ್ಲ ಇಂಕ್ ನನ್ನ ಬೊರ್ಚಿಂದ ಆಪುಂಡು ಓರವರ ಬೊಕ್ಕ ಓರವರ ನಂಗೆ ಬೇತೆ ಬೇಲೆ ಈತ ವರ್ಷ ಮಲ್ತದು ಈ ಯಕ್ಷಗಾನ ಮಲ್ತ ಹೋದು ಬೇತೆ ಬೇಲೆ ಬಂಗ ಆಪುಂಡು ಬಂಗ ಈತ ಮಾಂತ ಮಂತನೆ ಕೊಂಚಿ ನೀರುಡು ದಿನ ಹೋಮದ ಲೆಕ್ಕ ಅಂದ್ರೆ ದುಂಬು ಕೊಣರ್ನೇ ಕೊಂಚಿ ಬೀಲೆ ಅಂಚ ಇಲ್ಲಲ್ಲ ಕಿಲ್ಲ ಇಲ್ಲಲು ಒಂಚೂರು ಕೃಷಿಲ ಉಂಡು ಬೊಕೊಂತೆ ಪೈಕಂಜಿ ಸಾಂಕೋನೆಲ್ಲ ಅವಲ ಉಂಡು ಪೂರ ಬುಡದಿ ಒಂಚೂರು ತೂಗೊಂಡು ಬಲ್ಲ ಅಲ್ಲೊಂಜಿ ಸಪೋರ್ಟ್ ಇತ್ತು ಹಿಡಿದರದು ಮಾತ್ರ ಏನು ಬರೋದಿಲ್ಲ ಆಗ್ಲಿಗೆ ಹೆಂಚಿ ಒಂದಂಡ ಏತು ರಾತ್ರಿ ಎಲ್ಲ ಬರೀರಲ್ಲಿ ಕಾಂಡೆ ಬರೋಡು ಯಾನ್ ಹೊರ ಜತ್ರ ನಿದ್ರೆ ಒಂದೆಲ್ಲ ಕುಜ ಅವಳು ಜತ್ತಿನ ಆಟದ ಟೆಂಟ್ ಗಿರ್ಚೊಂದು పోయి నిలదొక నాలుగు జొందే ఉప్పు ఐకే నాలుగు చెప్పు జాన్ చెప్పునే వస్తే బిడ్డార బర ఇత్తరని చెప్పు ఒక దూర దూర అండ వరపు ముల్ತು ಕುಂದಾಪುರ ಉಡುಪಿ ಅಂಚಿ ಗಂಡ ಉಡುಪಿ ಎಲ್ಲ ಒಂಚೂರು ಮನಸ್ಸು ಮಲ್ಪೆ ಜೊಟ್ಟು ಒಟ್ಟಿಗೆ ಇತ್ತನ ಅರ್ಜೆಂಟ್ ಇತ್ತನ ಬರ್ಪೆ ಬೊಕ ಅಂಚಿ ಹಿಡಿದು ಅಂಡ ಬರ್ಪೆ ಜಾನ್ ಹಾಲ್ಟ್ ಕಡೆ ನಿದ್ರೆಲ್ಲ ಸರಿ ಆಪುಲು ಖರ್ಚುಲ ಕಮ್ಮಿ ಆಪುಂಡು ಇದಿನ ನನಗೆ ದಿಕ್ಕುನ 1300 ಸಂಬಳಡ 300-400 ಖರ್ಚಾಂಡ ಇಲ್ಲಡೆ ಎತ್ತನಾಗ ಅಲಜ್ಜಿ ಬಂಗ ಆಪುಂಡು ಈತ ಜೋಕ್ಲು ಪೂರ ಮಲ್ಲೆ ಆವೊಂದುಲ್ಲ ಶಾಲೆದ ಖರ್ಚ ಊರ ಉಪ್ಪುಂಡೆ ಜೋಕ್ಲ ವಿಚಾರ ಬಂಡ ಏತ ಜೋಕ್ಲಿ ರೀ ರಡ್ಡು ಪೊಣ್ಣು ಜೋಕ್ಲು ಮಲ್ಲ ಒರ್ತಿ ಸೆಕೆಂಡ್ PUC ಸವಣೂರು ವಿದ್ಯಾಲಕ್ಷ್ಮಿ ಹೋಲ್ತೊಂದುಲ್ಲಾಲು ಬುಕ್ಕೊರ್ತಿ ಎಲ್ಲಿಯ ಆಣ ಪೊಣ್ಣು ಈತ ಅಂಗನವಾಡಿಗೆ ಹೋಂದುಲ್ಲಾಲು ಅಂಚ ಒಂಜಿ ಆಣ ಸಂತಾನ ದೇವರು ಕೊರುವೇರಿಂದು ಒಂದು ಪ್ರಯತ್ನ ಮಲ್ತನು ಪೊಣ್ಣೆ ಆಂಡ್ ಮಲ್ಲತ್ತು ದೇವರು ಕೊರ್ನ ಎನ್ನ ಸಮ್ಮಲೆ ಹೊಣಿತಾರೆ ಓ ಹಂಡಾನೆ ಕೊರ್ಪುಣೆ ದೇವರು ಸರಿಟೆ ಕೊಡ್ತಿರತ್ತ ಆಣ ಆಡು ಪೊಣ್ಣ ಆಡು ಒಂಜೆ ಐತೆ ಅಂದಿ ಐಟದಲ್ಲಿ ಬೇಜಾರಿಜ್ಜಿ ನಮ್ಮ ನಟ್ಟಿತ್ತು ನಾವು ಆತೈತಿ ಪಿನ್ನ ಬೊಕ್ಕ ಎಂಕ ಒಂಜಿ ಆಸೆ ಇತ್ತು ನಾವೊಂಜಿ ಯಕ್ಷಗಾನ ಒಂಜಿ ಕಲಾವಿದನ ತಯಾರು ಮಲ್ತೊಲ್ಲೆಂಡತ್ತ ಒಂಚೂರು ಪೊಣ್ಣು ಜೋಕ್ಲೆಗೆಲ್ಲ ಅವಕಾಶ ಉಂಡು ಅಂಜೋಕ್ಲು ತುಂಬ ಪೋಯಿನದು ಪೊಂಜೋಕ್ಲೆ ಪೋಯರೆ ಸಾಧ್ಯ ಆಪುಜಿ ಅವು ಏತ ಬಲ್ಲ ಆಚೆ ಒಂಜಿ ಹಂತ ಮುಟ್ಟಾನೆ ಅಂದ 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 ಬೊಕ್ಕ ಈ ಮೇಳ ಮತ್ತೆ ತಿರುಗಾಟ ಮಾಡ್ತಾರೆ ಆಪುಜಿ ಇಲ್ಲದ ವಿಚಾರ ಬಂದಾಗ ಇಲ್ಲದ ತೋಟ ಉಂಡು ಬಂಡಾರೆ ಪೂರ ಎನ್ನ ಯಜಮಾನಿ ತಗೊಂದುಲ್ಲೇರಿ ತಗೊಂದುಲ್ಲ ಬಾರಿ ಬಂಗ ಬರ್ಪಲ್ಲಪ್ಪ ಕಡೆನಲ್ಲಿ ನಮ್ಮದು ಸಾಧ್ಯ ಇಲ್ಲದ ಕೆಲಸನೂ ತಗೊಂಡು ಬಲ್ಲ ಪೆತ್ತ ಕೈಕಂಜಿಲೇನು ತಗೊಂಡು ಕೋರಿ ನಾಯಿ ಪುಚ್ಚೆ ಪನ್ಪುಣ ಐಕಲ್ ತಿನ್ನಿನ ಪಾಡೋಡೆ ಕೋರ್ಲೆಗಲ್ಲ ತಿನ್ನಿನ ಪಾಡು ನಾಯಿಲ್ಲ ಸಾಂಕೊಂದು ಮನ್ನಾಗ ಐ ಬಡ ಬರೀತೆ ಮತ್ತು ತಗೊಂಡೆ ನಿಮ್ಮ ತಗೊಂಡು ಬಾಲ ಈ ಎಲ್ಲೇ ಬಾಲೆ ಇಲ್ಲ ತೋಪಾಲು ಎಲ್ಲ ತಗೊಂಡು ಇಲ್ಲಲ್ಲ ಬೇಯ್ಪಾದ ಪಾಡ್ದು ಇಲ್ಲ ಕ್ಲೀನ್ ಅಂತ ತೋಟದ ಒಂಚೂರು ತಗೊಂಡು ಪಂತಿ ಗಿಂತಿ ಬರೀ ಮ್ಯಾನೇಜ್ ಮಲ್ಪಾಲು ಎಂಚ ಅದು ಹಾಲ್ನ ಸಹಕಾರಡೆ ಯಾನಿ ಜಬ್ಬೆ ಬರೋದಿಲ್ಲ ಇದ್ದಿನ ಬೇತೆಕ್ಲನ್ನ ಮಣಿಪಂದೆ ಕುಲ್ಲುದಿಲ್ಲ ವಿದ್ಯಾರೈ ಬಟ್ಟೆ ಆಡಿ ಗೊತ್ತು ವಿಶ್ವನಾಥ ರಾಯ್ಕೊಲ್ನ ಅಲ್ಲ ಮಗಲು ಎಡ್ಡೆ ಮಾನತರದ ಪೊಣ್ಣು ಆರ್ದೇನ ಸಮ್ಮಲೆಗಲ ಅಂಚನೆ ಬಾರಿ ಎಡ್ಡೆ ಪುದರುಂಡು ಬಟ್ಟೆ ಆಡಿ ಗೊತ್ತು ವಿಶ್ವನಾಥ ರೈ ಬಂಡ ಒಂಜಿ ಊರು ಒಂಜಿ ಪ್ರಮುಖ ವ್ಯಕ್ತಿ ಮಾತಾ ವಿಷಯ ದುಂಬು ಅಂತನಾರು ಬಾರಿ ನ್ಯಾಯವಾದಿಲಾರು ಇತ್ತಿಲ್ಲ ಕೊನೆ ಮಾಡು ತನ್ನ ಜೋಕುಲು ತಪ್ಪು ಮಲ್ತನಲ್ಲ ಒಂದು ತಪ್ಪು ಒಂದು ಪನ್ಪುನ ಒಂಜಿ ಮನಸ್ಥಿತಿದಾರು ಅಲ್ಲ ಅಮ್ಮೇರು ಅವ ಇರ್ನ ಬೇಸಿಕಲಿ ಇರ್ನ ಮುಖ್ಯ ಅಪ್ಪನ ಊರು ಕಿದೂರು ಅಂದ ಕಳತೂರು ಐತ ಕುಂಬ್ಳೆ ಐತಲ್ಲ ಕುಂಬ್ಳೆ ಕಳತೂರು ಕಿದೂರು ಅದು ಎನ್ನ ಇತ್ತೇರು ಪ್ರಸ್ತುತ ಅದು ಸ್ವಲ್ಪ ನೆಲೆ ಅದಲ್ಲ ಪ್ರಸ್ತುತವಾದ ಯಾನು ಇತ್ತೊಂಜಿ ಸಮಯ ದೊಕ್ಕ ಬುಡ್ಡಿ ದಿನ ಉರುಡೆ ಉಡ್ಲೆ ಅಂಚನ ಐತೆ ಮುಳ್ಳೊಂಜಿ ಇಲ್ಲು ಪೂರ ಆವಡೊಂದುಂಡು ಮುಳ್ಳ ಅಮ್ಮ ಒಳ್ಳೇರು ಕಿದುರುಡು ಅವೇ ನೀಕ ಅವತ್ತು ಆನಿ
ಇಲ್ಲದ ರಿಪೇರಿಗಿಂದು ಪಟ್ಲ ಫೌಂಡೇಶನ್ 25,000 ಕೊಡ್ತೀರಿ ಐಟ್ ನೀಕ ಮಲ್ತದ್ದು ಒಂಜಿ ಎಲ್ಲೆ ತಕ್ಕಜಿ ಎಲ್ಲಿ ಮಲ್ತು ಕುಲ್ಲುದೆ ಅಂಚೆ ನನ್ನತ್ತೆ ಒಂಜಿ ಪಂಚಾಯತದ ಎಂಕ್ಲನ ಪಂಚಾಯತದವು ಒಂಜಿ 4 ಲಕ್ಷ ಬಿಟ್ಟ ತಿಕ್ಕೊಂಡು ನಾನು ಐನು ಕಾತದು ಇದು ಕೊಡ್ತು ಕುಲ್ಲುಂಡು ಈಜನ ಏಪನೇ ಈಜನ ಕಟ್ಟದಾತು ಪಟ್ಲ ಫೌಂಡೇಶನ್ಗೆ ಅರ್ಜಿ ಕೊರ್ನ ಐತೆ ನಾಲ್ ಅಪಾಗ 4 ಜನ 4 5 ಲಕ್ಷ ಬಿಟ್ಟ ತಿಕ್ಕೊಂಡು ಕಲಾವಿದರಿಗೆ ಇಲ್ಲ ಇದನ್ನ ಈ ತೊಟ್ಟು ಇಲ್ಲ ಕಟ್ಟದಾತ ಎಂಚಿನಲ್ಲ ಮಂತದ ಆತು ಪಂಡ ಈರಗಿ ತೀರ್ನವೇ ಬಂದು ಒಂಜಿರೆಗೆ ಆವಡು ನಾನು ಪ್ರಸ್ತುತ ಇಪ್ಪನವು ಇರ್ನ ಅಲ್ಪ ಬುಡದಿನೊಟ್ಟಿ ಬುಡದಿನ ಪಾಲ್ಗ ಸೇರ್ನ ನೀರ್ನಾಗಿ ಒಂಜಿ ಒಂಜಿ ಮಲ್ಪಡೊಂದುಂಡು ಅಂದ್ ಇದು ಅಮ್ಮ ಪ್ರಾಯಲಾಂಡ್ ಅಂಚ ಅಮ್ಮನೊಟ್ಟಿಗೆಲ್ಲ ಪಡೋ ಅಂದ ಅಂದ ಆ ಆರ್ನ ಪರಿ ಜಾಗೆ ತತ್ತದ ಬೋರ್ ಅಕ್ಲೆಲ್ಲ ಮನಸ್ಸು ಇಪ್ಪುಜಿ ಮನಸ್ಸು ಬುಜ್ಜಿ ಆರು ಇಂಚಿಗೆ ಬರ್ಪುಜೇರಿ ಅರೆಗೆ ಮೂಲೆ ಆವಡು ಅಂದ್ ಸೈತಲ್ನ ಬದುಕಲ್ಲ ಮೂಲೆ ಆರು ಬಂದ್ರೆ ಅವು ಒಂದ ಆರೆಗೆ 6 ತಿನಸು ಬೇತೆ ಆರೆಗೆ ನಮ್ಮ ತಿನಸು ಹಬ್ಬ ಆರೆಗೆ ಬುಡ ಲೆಕ್ಕ ಉಪ್ಪು ಖಾರ ಪುರ ಕಡಿಮೆ ಆರೆಗೆ ಸೈಲೆಂಟ್ ಅದು ಉಪ್ಪುಡು ಆರ ಅಂಚ ಅಂದು ಅಂಚ ಮತ್ತೊಂದು ನೀಕಾದು ಆಂಡೆ ಬೋರ್ಲ ಆತನ ನೀರಿಗೆ ತೊಂದರೆ ಅಜ್ಜಿ ಕರೆಂಟ್ ಆತನ ನನಂಜಿ ಇಲ್ಲದೊಂಜಿ ನನೊಂದು ಈ ತೂಂದುಲ್ಲೆ ಪಂಚಾಯತ್ ಹೆಂಚಿನ ತೂಪೆ ನಾನು ಅವು ಆಜಿನ ಇನ್ನು ಆಡೆಗೆ ಬಿಡ್ದು ನನ್ನ ಪಟ್ಲ ಫೌಂಡೇಶನ್ ಒಂಜಿ ಅರ್ಜಿ ಕೊರೊಡು ಒಂಜಿ ಇಲ್ಲೊಂಜಿ ಮಲ್ಪೊಡು ಖಂಡಿತ ಪಟ್ಲ ಸತೀಶ್ ಪಟ್ಲ ಮಸ್ತ್ ಕಲಾವಿದರಿಗೆ ಸಹಕಾರ ಬರ್ಪುನಂಚಿನ ವ್ಯಕ್ತಿ ಈರೆಲ್ಲ ಕೈ ಬಿಡ ನಂಬಿಕೆ ಅಂದ ಎಲ್ಲ ಸುಮಾರು ವರ್ಷದಕ್ಕ ಉಲ್ಲೇನೆ ಅಂದ ಬೊಕ ಒಂಜಿ ಮಾತ್ರ ಕಲಾವಿದರಿಗೆ ಒಂಜಿ ಆಶಾ ಕಿರಣ ಏತ್ ವರ್ಷ ಆಯ್ತು ನಾ ಜರ್ನಿ ಆಂಡ್ ಯಕ್ಷಗಾನ 2001 ದಂಡ ಮತ್ತೆ ತಂಡು 24 ನಡತೊಂದು ಇದು ಸ್ಟಾರ್ಟ್ 24 ವರ್ಷ 24 ವರ್ಷದ ಜರ್ನಿ ಒಂದುಲ್ಲಾರೆ ಅಂದೆ ಅದೇ ಮಧ್ಯಡೊಂಜಿ 4 ವರ್ಷ ಬಿಡುತ್ತೇನೆ ಬ್ಯಾಂಗ್ಳೂರ್ ಇತ್ತೆ ಅವಾಗ 4 ವರ್ಷ ಬಿಡುತ್ತೆ ಬಂದುಲೆ ಅಪ್ಪ ನಮ್ಮ ರವಿ ಶೆಟ್ಟಿ ಅನ್ನ ಸಂಪೂರ್ಣ ವಿಷಯ ನಮ್ಮ ತೆರೆಯೊಂದು ಗೊತ್ತಾ ಅಪ್ಪ ಆರು ಪ್ರಸ್ತುತ ಇಪ್ಪುನಂಚಿನ ಇಲ್ಲಿ ಪಂಡ 6 ಬುಡಿದು ಕೊಡಿಟ್ಟು ಉಳ್ಳೇರು ಆಂಡೆಲ್ಲ 6ನ 6ಗೆ ಸ್ವಂತ ಪಂಡದು ಆರು ಇಲ್ಲು ಆ ಉಡುಂದಾರು ಪಂಡೇರು ಅಪ್ಪ 6 ಇಪ್ಪುನಂಚಿನ ಇಲ್ಲೊಂದು ಅದೊಂದು ಆರ ಅಮ್ಮ ಮಾತ್ರ ಮುಲ್ಪ ಉಳ್ಳೇರು 6 ಇರು ಅಲ್ಪ ಉಲ್ಲ ಸಂಸಾರದೊಟ್ಟಿಗೆ ಅಲ್ಪ ಅವಳ ಉಪ್ಪೋಡು ಉಲ್ಲ ಉಪ್ಪೋಡು ಅಂಚಲ ಬುಡಿಯ ರಾಬ್ಜಿ ಇಂಚಲ ಬುಡಿಯ ರಾಬ್ಜಿ ಅಂಚ ಅವು ಅಲ್ಪ ಇಲ್ಲು ಮಂಡ ಆಕಲ ಫ್ಯಾಮಿಲಿ ಒಟ್ಟಿಗೆ ಉಲ್ಲಾರ ಅಂದ ಅಂದ ಬುಡದಿ ಫ್ಯಾಮಿಲಿ ಒಟ್ಟಿಗೆ ಉಪ್ಪುನೆ ಅಂಚ ಪುನಗ ಆರೆಗೆ ಸ್ವಂತమైన ಇಲ್ಲ ಅಗತ್ಯ ಉಂಡು ಪಾರು ಪಟ್ಲ ಫೌಂಡೇಶನ್ಗೆ ಅರ್ಜಿ ಬಾರ್ದೆ ಬಂಡೇರಿ 6 ಪಟ್ಲ ಸತೀಶ್ ಪಟ್ಲ ಎಕಡೆ ಬಂಡೆ ಮಾತಾ ಕಲಾವಿದರಿಗೆ ಒಂಜಿ ಮಾರ್ಗದರ್ಶಕರಾದು ಅಂಚನೆ ಆಕಲ್ನ ಬಂಗದ ಹೊರ್ತುಡ್ಲ ಒಂಜಿ ಸಾಧಿ ತೋಜ್ಪಾವನಂಜನ ವ್ಯಕ್ತಿ ಯಾರು ಸತೀಶ್ ಪಟ್ಲ 6 ಬೆರೆಗಳ ಒಂಜಿ ಸಾಧಿ ತೋಜ್ಪಾವೇರು ನನ್ನ ಒಂಜಿ ನಂಬಿಕೆನು ಈ ವಿಡಿಯೋದ ಮುಖಾಂತರ ತೆರಿಪ ಅಂದೊಲ್ಲೆ ಹೋಗ ಈರು ಪನ್ಪನಂಡತೆ ಈರ್ನ ಈ ವಿಷಯ ದಾದ ಪರ ಒಂಜಿ ಇಲ್ಲ ಆವಡು ಕೆಲವು ನೀಕದ ಎತ್ತದ ನಾನು ನೀಕ ಎತ್ತದ ಬೋರ್ ಬಾರ್ದನು ಒಂಜಿ ತಾತ್ಕಾಲಿಕ ಒಂಜಿ ಉಂಡು ಅಂದೆ ಪಂಚಾಯತಿದವು ಬರ್ಪುನು ಬೋಪುನು ಐನಕ ಆತದ ಅವು ಬಂದಾಗ ಬೊಕ್ಕ ಫೌಂಡೇಶನ್ಗೆ ಅರ್ಜಿ ಕೊರಕ ಅಂದಾಜು ಅಂತಿತ್ತೆ ಅವು 2 ಸತಿ ಬತ್ತಿ ಕ್ಯಾನ್ಸಲ್ ಆದ ಉಂಡಿತ್ತೆ ದುಡ್ಡಿಜ್ಜಿಗೆ ಸರ್ಕಾರ ಅಂಚನೆ ಉಂಡು ನನ್ನ ಒಂಜಿ ಐನತ್ತು ಬೇಗ ಮಲ್ಪುಡು ಅಂಚನೆ ದುಂಬು ಫೋಂಡ ಅವು ಅಂಚನೆ ಬಾಕಿ ಅದು ನನ್ನ ಬೇಗ ಅಂದಾಜು ಮಲ್ಪುಡು ಉಂಡು ಅವತ್ತು ಮೊದಲು ಅಮ್ಮ ಮಾತ್ರ ಉಳ್ಳ ಅಮ್ಮ ಒಳ್ಳೆಯರು ಬೋಪುನು ಇಂಚಿ ಕಟ್ಟನೆ ಇಂಚಿ ಇಲ್ಲು ರಡ್ಡಾನೆ ಅದು ಈರ್ನ ಮಾಡುದು ಬೋಡತ್ತೆ ಅಂದಂದು ನಂಕು ನೀವು ಅವು ಯೋಗ ಅಂದುಂಡು ಅವು ನಮ್ಮ ರಂಗಸರಡು ಬಣ್ಪ ಇಕ್ಲ ಕಾಲ ಯೋಗ ಭಾಗ್ಯ ಕೂಡುದು ಬರಡು ಬಣ್ಪೇರು ಅವು ಕೂಡುದು ಬಾತ್ರನೇ ಆಪುನ ಐದು ನೀತು ಸುಮಾರು ವರ್ಷ ಅಂದು ನೀಕ ಆಯ್ತದ ಈ ಸತಿ ಒಂಜಿ ಅಂದಾಜು ಮನ್ಪಡು ಅಂಚ ಪಟ್ಲದಾಡ ಕೊಂಚ ಅರ್ಜಿ ಕೊರಡು ಬೊಕ್ಕ ನಮ್ಮ ಉಳ್ಳೆ ಯಕ್ಷಗಾನ ಹೌದು ಕಲಾವಿದರ ಪನ್ನಾಗ ಎಲ್ಲ ಬುರ್ದು ಮಾಡ್ಜಿರ ನಂಜಿ ಅವಡು ಸಂಪೂರ್ಣವಾಯಿನಂಚಿನ ಆರ್ನ ಕಷ್ಟದ ಕಥೆನ ಅದಿಪ್ಪು ಆರ್ನ ಜೀವನದ ಯಕ್ಷ ಜರ್ನಿನ ನಮಕ್ ಸಂಪೂರ್ಣ ತಿರುಪಾದ ಕೊರಿಯರು ಅವಾಗ ಎಂಕ್ಲ್ನ ಪಡಿಪಿರ ಬಂದ ಎಂಕ್ಲ ಯೂಟ್ಯೂಬ್ ಚಾನಲ್ ಈ ನಂಚಿನ ವ್ಯಕ್ತಿ ಅದಿಪ್ಪು ಸುರುಕೆ ಬಂಡೆ ಒಂಜಿ ಅದು ಮದಿಕ್ ತೋಜ ಇದೇ ಇರತ್ತ ಮದಿಟ್ಟು ಉಪ್ಪುನಂಜನ ಸೊತ್ತುಲೆನ್ ನಮ್ಮ ತೋಜಿಪಾದ ಲೋಕಗ ತೆರಿಪುನಂಜನ ಪ್ರಯತ್ನ ಮಂತದಲ್ಲ ಎಂಕ್ಲ ಚಾನಲ್ದ ಬಗ್ಗೆ ಈತನ ಅಭಿಪ್ರಾಯದ ಅದ ಅಂತ ಪಡಿಪಿರೆ ಬಂಡ ಒಂಜಿ ಬಾರಿ ಪೊರ್ಲುದ ಪುದಾರ್ ಹೊರ ಒಂಜಿ ಈ ಪುದರ್ನ ಓದನಕ್ಲೆಗೆ ಮನಸ್ಸು ಅಂಚನೆ ಒರಿಪುನು ಎನ್ನ ಪ್ರಕಾರ ಇಟ್ಲ ಚಾರೆಲ್ಲ ನಿಕ್ಲು ಮನ್ಪುನ ಒಂಜಿ ಬೇಲೆ ಬಾರಿ ಪೊರ್ಲದ ಬೇಲೆ ಏನು ಸುಮಾರು ತೂಯೆ
ಮುರಣಿ ಕೊಂಜಿ ಬುಜಿ ಪುರ್ಸೊತ್ತಾಯಿಜಿ ನನ್ನ ತೂಪೆ ಖಂಡಿತ ಸುಮಾರು ಮುರಣಿ ಒಂಜಿ ಕಾರ್ ಬೆನದ ಒಂಜಿ ಪಾಡ್ದಿತ್ತಾರೆ ಅಂದ್ರೆ ಕಾರ್ ಮಸಾಜ್ ಮನ್ನೆ ಬಂದು ಅವು ಏರಿಯಾಗ್ಲ ಗೊತ್ತಿದೆ ಅಂತಲ್ಲಿ ಅವು ಏತು ಮಲ್ಲ ಉಪಕಾರ ಉಂಡು ಜನಕ್ಕಲೆ ಅವು ಮೈನ್ ಯಕ್ಷಗಾನದಾಗ್ಲೇ ಓಡಾಪುಂಡು ಅವು ಏನು ಸುಮಾರು ಎನ್ನ ಗ್ರೂಪ್ ಕಡಪುಡ್ದೆ ಏನ ಬಾತ ಆಟದ ಗ್ರೂಪ್ ಪೂರ ಕಡಪುಡ್ದೆ ಅಂಚೆ ಒಂಜಿ ಮಲ್ಪುನ ಐಟ್ ಪುಣ್ಯಲ ಉಂಡು ಈಟೆಗೆ ಆರೆಗ್ಲ ಎಡ್ಡೆ ಉಂಡು ಜನಕ್ಲೆಗ್ಲ ಬಾರಿ ಅನುಕೂಲ ಉಂಡು ಈಗ ನಾ ಚಲ ನಿಂಚನೆ ದೇವ್ರ ಎಡ್ಡೆ ಅನ್ಪಡು ಖಂಡಿತ ಎನ್ನಂಚಿನ ಏತೋ ಜನ ಉಳ್ಳೇರು ಅಕ್ಲೆಗ್ಲ ಒಂಜಿ ಸಾಧ್ಯ ಆ ಒಂದು ಎನ್ನದೇನು ಖಂಡಿತ ಎಂಕ್ಲತ ಏರೇರು ಹಿಂಗೆ ಎನ್ನ ಕಣ್ಣು ತೋಚೊಂದುಲ್ಲೇರು ಈರದ ಪಂಡ ಇಂಕ ಎನ್ನ ಬಗ್ಗೆ ಸ್ಪೆಷಲ್ ಆದ ಪನಿಯರ ವಿಶೇಷವಾದ ಪನಿಯರ ಪುನದಂಡ 14 ವರ್ಷಕ್ಕೆ ದುಂಬು ಏನು ಬೇಲೆಗೆ ತಂದು ಬ್ಯಾಂಗ್ಳೂರ್ ಮಿತ್ತು ಪೋಯೆ ಅವ ಎನ್ನ ವೈಯಕ್ತಿಕ ವಿಷಯ ಎನ್ನ ಚಾನ ಪಂಡ ಬಡ್ಪೇರ ಪಂಡ ನಮನೆ ಇನ್ನೊಂದಲ್ಲ ಪನೋಡ ಆ ಬೇಲೆಗೆ ಬಂದು ಬೇಲೆ ನಮ್ಮ ಇತ್ತಲ್ಲಂಗೆ ಸ್ಥಿರ ಇಜ್ಜಿ ಆಂಡಲ್ಲ ಆ ಪುರ್ತು ಒಂಜಿ ಬೇಲೆ ಬೋಡು ನಮ್ಮ ಪುರ್ತು ಪೋನಾಗ ಬೆಂಗಳೂರು ಒಂತೆರ ವ್ಯವಸ್ಥೆ ಇಜ್ಜಿ ಹೆಂಗೆ ಏರು ಪರಿಚಯ ಇಜ್ಜಿ ಇವಾಗ ನಮ್ಮ ವೇಣುಗೋಪಾಲ ಶೆಟ್ಟಿಯನ್ನ ಉರ್ದಾರಿ ಆರನ್ನು ಸಂಪರ್ಕ ಮಾಡ್ಬಿಡಾಗ ಇಂಚೊಂಜಿ ವ್ಯಕ್ತಿ ಉಳ್ಳೇರಿ ಮಸ್ತ್ ಪಾಪದಾರಿ ಆರು ನಿಕ್ ಖಂಡಿತವಾದ ಒಂಜಿ ಒಂದೇ ಸಮಯ ನಿಕ್ ಒಂತೆರ ಅವಕಾಶ ಕೊರಿರ್ನಲ್ಲಿ ಅವಾಗ ಎಂಕಿ ನಂಬರ್ ಕೊರ್ದನಾಗ ಈರೇನ್ ಸುರುಗು ಮೀಟ್ ಆಪನ ಸಮಯ ಅದು 2010 ಅವಾಗ 2009 ಆ ಸಮಯ ಏನ್ ಅಲ್ಪ ಫೋನ್ ಬಂತದ್ದು ಸುರುತ ಸರ್ತಿ ಈರೇನು ಏನು ಪರಿಚಯ ಮನ್ಪನೆ ಬೇರೆ ಅಲ್ಪರ್ದು ಎಂಕ್ಲ ಬಾಂಧವ್ಯ ಶುರು ಆತನ್ರಿ ಅವಾಗ ನಮ್ಮ ಚಾನಲ್ ಶುರು ಅಂತ ಈರೇನ್ ಒಂದ್ ಪರಿಚಯ ಮನ್ಬಿಡು ನನ್ ಮಂಜಿ ಅವಾಗ ಮಸ್ತ್ ಖುಷಿ ಅಂಡ್ ಈರೇನು ಮೀಟ್ ಬಂತದ್ದು ಭೇಟಿ ಆದ ಸಂಪೂರ್ಣ ವಿಷಯ ನಮ್ಮ ವೀಕ್ಷಕರಿಗೆ ತೆರಿಪಾತು ಕೊರಿಯಾರು ಪಡಿಪಿರ ಚಾನಲ್ಗೆ 2000 ಮುಟ್ಟ ಸಬ್ಸ್ಕ್ರೈಬರ್ ಆವೊಂದುಲ್ಲೇರು ಅವಾಗ ಒಂದ್ ಮಸ್ತ್ ಬೇರೆ ವಿಷಯನೇ ಈರ್ನಂಜಿನ ವಿಷಯ ವ್ಯಕ್ತಿಲೇನು ಜಾಗಿಲೇನು ಪೂರ ಬೋತ್ ಪರಿಚಯ ಮಂಜ ಬೇರೆ ಮಂತೊಂದುಲ್ಲ ಅವಾಗ ಇದಾಗ ಮಸ್ತ್ ಎಡ್ಡ ಅವಡು ಈರ್ನ ಆ ಕನ ಇಲ್ಲ ಅವಡು ನಮ್ಮನ್ನ ಕನ್ನದ ಅದೊಂದು ಆಯ್ನಾತ್ ಬೇಗ ಈಡೇರಡು ನಿನ್ಗೆ ಏನೊಂದಿಲ್ಲ ಅಂಜನೆ ಮಾತ ಕಲಾವಿದರೆಲ್ಲ ಇರು ಬೆರಿಬಟ್ಟೊಂದುಲ್ಲಾರು ಬಂಡಾರು ಪಂಡ ಈರೆಗ್ಲ ಬೆರಿಬಟ್ಟದೇರು ಅಂಚೆ ಈರೆಲ್ಲ ತುಂಬ ಕನೊಂದು ಈರ್ಲ ಕೊನಪುನ ಅಂಚಿನ ಅವೆಲ್ಲ ಅಂಚಿನ ಅವೆಲ್ಲ ಈರದ್ದು ಆವಡು ಏನೊಂದು ಮಸ್ತ್ ಸೊಲ್ಮೇಲು ಎಡ್ಡೆ ಆವಡು ಧನ್ಯವಾದ. ಯಕ್ಷಗಾನ ಕಲಾವಿದರನ್ನ ಬದುಕಿನ ತೆರಿಪುನಂಜಿನ ಒಂಜೆಲ್ಲೆ ಪ್ರಯತ್ನ ನಿಗ್ಲು ದುಂಬುದೀತ ಬೇರೆಗೆ ಮಾತ ವಿಡಿಯೋ ಇಷ್ಟ ಆತಂದು ಮಾತಿರಲ್ಲ ಒಂಜೊಂಜಿ ಲೈಕ್ ಕೊರ್ಲಿ ಅಂಚನೆ ನಮ್ಮ ಚಾನಲ್ನ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದಂಡ ಆಯ್ನಾತ್ ಬೇಕು ಸಬ್ಸ್ಕ್ರೈಬ್ ಮಲ್ಪಲೆಂದು ಕೇಳೋಣ ನನೊಂಜಿ ವಿಭಿನ್ನ ವಾಯಿನಂಚಿನ ವಿಡಿಯೋದೊಟ್ಟಿಗೆ ಆಯ್ನಾತ್ ಬೇಗ ನಿಗ್ಲದು ಮುತ್ತಿಕ್ವೆ ಮಾತ್ರೆಗಳ ಅಡ್ಡಾವಡು ಸೊಲ್ಮೇಲು